मुदीरयेत् ततो जयामुदीरये नष्टप्रायेष भद्रेषु नष्टप्रायेषु नित्यं भागवत सेवया नित्यं नित्यं भागवत भागवता सेवया सेवया भगवती उत्तमा श्लोके भगवती भगवती उत्तमाश्लोके भक्तिर्भवति नैष्ठिकी भवति भक्तिर्भवति। नैष्ठिकी। हरे कृष्ण प्रभु जी। हरे कृष्णा प्रभु जी। हरे कृष्ण वे मातरेग्ल हरे कृष्ण भागवतम क्लास बत्तुनंचिन मात भगवत भक्तरेग्ल हरे कृष्ण अंचद लाइव आन माता जबे हरे कृष्ण ನಮ್ಮ ಶ್ರೀಮದ್ ಭಾಗವತಂ ಮುಜಿಯ ಸ್ಕಂದದ 14ನೇ ಅಧ್ಯಾಯಡುಲ ಈ ಅಧ್ಯಾಯದ ಪುದರೆ ಸಂಧ್ಯಾ ಟೈಮುಡು ದಿತಿ ಬಡ ದಿತಿ ಕಶ್ಯಪೇರ್ನ ಬೊಡಿರಿ ಅಂಚದು ಇದೇನು ಮಾತ ನಮ್ಮ ಕಲ್ತ ಅಂಚದು ಮರೀಚಿನ ಓಕೆ ಮಗೆ ಕಶ್ಯಪೇರ್ ಅಂಚದು ಕಶ್ಯಪಗ ಒಟ್ಟಾದ 13 ಜನ ಬೊಡಿರಿ ಓಕೆ ಐಟ್ ರಡ್ಡು ಜನ ಏರು ದಿತಿ ಬೊಕ ಅದಿತಿ ದಿತಿನ ಜೋಕುಲು ಮಾತೆರ್ಲ ಅಸುರೇರ್ನಕು ಅದಿತಿನ ಜೋಕುಲು ಮಾತೆರ್ಲ ದೇವತೆನಕು ಲಂಚದ ದಿತಿಗೆ ದಾದಾಪನೆ ಪಂಡ ಅರ್ನ ಪಂಡ ಕಶ್ಯಪೇರ್ನ ಬಾಕಿ ಬೊಡಿದಿಯಲ್ಲೆಗ್ ಮಾತೆರೆಗ್ಲ ಜೋಕುಲು ಉಪ್ಪುಂಡು ಬೇರೆಗೆ ಉಪ್ಪು ಜಂಚನ್ ಬೇರೆಗೆ ಜೋಕುಲು ಪೋಡು ಪನ್ಪುನ ಉಪ್ಪುಂಡು ಐಕೋಸ್ಕರ ಅರೆನ್ ಸಮೀಪಿಸವೆ ಓಕೆ ಅಂಚದ ಅಲ್ಪ ನಮ್ಮ ತುಯ್ಯ ಪಂಡ ಇಂಚ ಬಯ್ಯದ ಟೈಮ್ ಓಕೆ ಪಂಡ ಕಶ್ಯಪೆರ ಧ್ಯಾನ ಕೊಳುದಿತ್ತೆರಿಗೆ ದಿತಿ ಪೋದು ಅರೆನ್ ಪಂಡ ಲೆಪ್ಪುನೆ ಅಂಚದ ಇಂಕ ಬಾಲೆ ಬೋಡು ಪಂಡ ಅಂಚದ ಫಸ್ಟ್ ದಾದ ಮನ್ಪೆರ ಕಶ್ಯಪೆರ ಅರೆನ್ ವೈಭವೀಕರಿಸವರು ಪಂಡ ನಮ್ಮ ಇತ್ತ ಅಲ್ಪ ಇತ್ತ 14ನೇ ಶ್ಲೋಕ ಕೋಡೆದ ಕ್ಲಾಸ್ ನಮ್ಮ ತುಯ್ಯ ಅಂಚದ ಇತ್ತೆ ನಮ್ಮ ಅಲ್ತ ಕಂಟಿನ್ಯೂ ಮನ್ಪುಗವೆ ಮಾತೆರೆಗ್ಲ ತೋಜುನತೆ ಹರೇ ಕೃಷ್ಣ ಇರುವಣೆ ಶ್ಲೋಕದ ನಮ್ಮ ಕಂಟಿನ್ಯೂ ಮನ್ಪುಗ ಅಂಚದ 21 ಓಕೆ 2 ಶ್ಲೋಕ ನಮ್ಮ ತೂಕ ಅಂಚ ನೆಟ್ ದಾದ ಪಂಪೆ ಯಂ ಆಶ್ರಿತ್ರ್ಯ ಇಂದ್ರಿಯಾ ಆರಾತಿನ್ ದುರ್ಜಯಾನ್ ಇತರ ಆಶ್ರಮೇ ವಯಂ ಜಯೇಮ ಹೇಲಾಭಿ ದಾಸ್ಯೋನ್ ದುರ್ಗಪತಿ ಯಥಾ ದಡ್ಡ ಸರಿ ಶ್ಲೋಕ ರಿಸೈಡ್ ಮನ್ಪೆ ಮಾತೆಲ್ಲ ಕೇಳ್ನೆ ಬೊಕನ ಮಾತೆಲ್ಲ ಸೇರ್ದು ಈ ಶ್ಲೋಕನ ರಿಸೈಡ್ ಮನ್ಪುಗ ಯಂ ಆಶ್ರಿತ್ರ ಇಂದ್ರಿಯ ಆರತಿನ್ ದುರ್ಜಯಾನ್ ಇತರ ಆಶ್ರಮೇ ವಯಂ ಜಯೇಮ ಹೇಲಾಭಿ ದಾಸ್ಯೋನ್ ದುರ್ಗಪತಿ ಯಥಾ ಯಂ ಆಶ್ರಿತ್ರ್ಯ ಇಂದ್ರಿಯಾರಾರ್ತಿನ್ ದುರ್ಜಯಾನ್ ಇತರ ಆಶ್ರಮೇ ವಯಂ ಜಯೇಮ ಹೇಲಾಭಿ ದಾಸ್ಯೋನ್ ದುರ್ಗಪತಿ ಯಥಾ ಮಾತೆಲ್ಲ ಶ್ಲೋಕ ಪಲ್ಲೆ ಹರೇ ಕೃಷ್ಣ
हरे कृष्ण। यमाश्रित्रेन्द्रियारातिन् दुर्जयानितरामाश्रमे वयं जयेमहेलाभि दास्यून् दुर्गपतिर्यतः। यम ಏರೆನ ಆಶ್ರಿತ್ಯ ಆಶ್ರಯಿಸದ ಇಂದ್ರಿಯ ಇಂದ್ರಿಯ ಅರಾತಿನ್ ಶತ್ರುಳೆನ್ ದುರ್ಜಯಾನ್ ಗೆಲ್ಪುನ ಕಷ್ಟವಾಯ್ನ ಬಾಕಿದ ಇತರ ಪಣ ಬಾಕಿದ ಪಣ ಗೃಹಸ್ಥೆ ರಾವಂದನ ಆಶ್ರಮೈ ಆಶ್ರಮರ್ದ ವಯಂ ನಮ ಜಯೇಮ ಗೆಲ್ಪೊಲಿ ಹೇಲಾಬಿ ಸುಲಭವಾದ ದಾಸ್ಯೂನ್ ಅತಿಕ್ರಮಿಸದ ಬರ್ಪುನ ಲೂಟಿಕೋರರೇನ ದುರ್ಗಪತಿ ದುರ್ಗದ ಅಧಿಪತಿ ಯಥ ಎಂಚನ ಅಂಚೆ ಅಂಚದ ದುರ್ಗ ಪಂಡ ಕೋಟೆ ಓಕೆ ಅಂಚದ ದುರ್ಗದ ಸೇನಾಧಿಪತಿ ಆರ್ನಮಿತ್ ದಾಳಿ ಮನ್ಪುನಕ್ಲೇನು ಸುಲಭವಾದ ಗೆಲ್ಪುನಂಚೆನೆ ಬೊಡಿವಿನ ಆಶ್ರಯನ ಪಡೆಯಿನ ವ್ಯಕ್ತಿ ಬಾಕಿದ ಆಶ್ರಮದ ವ್ಯಕ್ತಿలో ಗೆಲ್ಪೆರಾವಂದನ ಇಂದ್ರಿಯಲೆನು ಸುಲಭವಾದಿ ಗೆಲ್ಪೊಲಿ ಎಂದು ಮುಲ್ಪ ಪನೊಂದು ಪಂಡ ఆయన पण ఆయన ಇಂದ್ರಿಯ ಇದನ್ನು ಪೂರ ಕಂಟ್ರೋಲ್ ಮನ್ಪೆರಾಪುನ ಅಂಚದ ದುರ್ಗದ ಸೇನಾಧಿಪತಿ ಅಂಚದ ಒಂಜಿ ಕೋಟೆದ ಸೇನಾಧಿಪತಿ ఆయన ಮಿತ್ ದಾಳಿ ಮನ್ಪುನಕ್ಲೆನು ಸುಲಭವಾದಿ ಎಂಚ ಗೆಲ್ಪೆರ ಅಂಚೆನೆ ಬೊಡೆದಿನ ಆಶ್ರಯ ಪಡೆಯಿನ ವ್ಯಕ್ತಿ ಬಾಕಿದ ಆಶ್ರಮ ಪಂಡ ವಾನಪ್ರಸ್ಥ ಸನ್ಯಾಸ ಬ್ರಹ್ಮಚರ್ಯ ಆಶ್ರಮದ ವ್ಯಕ್ತಿಲು ಗೆಲ್ಪರಾವಂದನ ಇಂದ್ರಿಯಲೆನ ಸುಲಭವಾದಿ ಗೆಲ್ಪಲೆ ಅಂಚದ ಭಾವಾರ್ಥಡ ಪ್ರಭುಪಾದ ವೆಂಚ ನಮಕ್ ವಿವರಿಸರ್ ತುಲೆ ಆಶ್ರಮ ನಾಲ್ ಕೊಡೆ ನಮ ಕಲ್ತ ಅಂಚದ ಮಾನವ ಸಮಾಜದ 4 ಆಶ್ರಮ ವಿದ್ಯಾರ್ಥಿ ಇಜಿನ ಬ್ರಹ್ಮಚಾರಿ ಬೊಕ್ಕ ಸಂಸಾರಸ್ಥ ಇಜಿನ ಗೃಹಸ್ಥ ನಿವೃತ್ತ ಇಜಿನ ವಾನಪ್ರಸ್ಥ ಅಂಚೆನೆ ಸನ್ಯಾಸಿ ಮೆಕ್ಲೆಟ್ ಸಂಸಾರಸ್ಥರು ಹೆಚ್ಚ ಸುರಕ್ಷಿತವಾದುಪ್ಪೆರು ತುಲೆ ಮುಲ್ಪ ಪನ್ಪೇರು ದಾದ ಪನ್ನೊಂದುಲೆರು ಮಾನವ ಸಮಾಜದ 4 ಆಶ್ರಮ ಆಯ್ನ ಓಕೆ ಮಾತೆರೆಗ್ಲ ಗೊತ್ತು ಬೋಡವೆ ವರ್ಣ ಆಶ್ರಮ ವರ್ಣವು ಆಶ್ರಮವು ಪಂಡದ ಮಾತೆರೆಗ್ಲ ಬಾಯಿ ಹಾಟು ಬೋಡು ಓಕೆ ಕ್ಲಾಸ್ ಬರ್ಪೇರು ಭಗವಂತ ಗೀತಾಡ್ಲ ಪನ್ಪೇರು ಚತುರ್ವರ್ಣ ವರ್ಣ ಅಂಚದ ವರ್ಣಾಶ್ರಮ ಪದ್ಧತಿ ಶಾಸ್ತ್ರ ನಮಕ್ ವರ್ಣನೆ ಮನ್ಪ ವರ್ಣಾಶ್ರಮ ಚರವತ ಪುರುಷೇನ ಪರಾಪುಮಾನ್ ವಿಷ್ಣು ಆರಾಧ್ಯತೆ ಪಂಥ ನಾಣ್ಯ ತತ್ವೋಷ ಕಾರಣ ವಿಷ್ಣು ಪುರಾಣ ಪಂಥ ಅಂಚದ ನಮ್ಮ ವರ್ಣಾಶ್ರಮ ಇತ್ತು ದಾದ ಮನ್ಪೊಡಿಗೆ ಭಗವಂತನ ಭಕ್ತಿ ಮನ್ಪೊಡು ಭಾರಿ ಸ್ಪಷ್ಟವಾದ ವಿಷ್ಣು ಪುರಾಣಡ್ಲ ಉಂಡು ಭಾಗವತ ಉಂಡು ಭಾರಿ ಸ್ಪಷ್ಟವಾದ ಪಂತೆ ಅಂಚದ ಮುಲ್ಪ 4 ಆಶ್ರಮ ಆಯ್ನ ವಿದ್ಯಾರ್ಥಿ ಪಂಡ ಸ್ಟೂಡೆಂಟ್ ಇಜಿನ ಬ್ರಹ್ಮಚಾರಿ ಅಂತ ಪನ್ಪೇರು ಓಕೆ ಬೊಕ್ಕ ರಡ್ನೆದ ಒಂಜಿನೆದ ಬ್ರಹ್ಮಚಾರಿ ಆಶ್ರಮ ಅಂಡು ರಡ್ನೆದ ಗೃಹಸ್ಥ ಆಶ್ರಮ ಸಂಸಾರಸ್ಥ ಇಜಿನ ಗೃಹಸ್ಥ ಅಂತ ಪನ್ಪೇರು ಮೂಜಿನೆದ ನಿವೃತ್ತ ಇಜಿನ ವಾನಪ್ರಸ್ಥ ಓಕೆ ಅಕ್ಲು ವನ ಅಂಚ ವಾಸ ಮನ್ಪೇರು ಪೋದು ಈ ತೀರ್ಥಯಾತ್ರೆಗೆ ಐಕ್ ನೆಕ್ ಪೋದ ಅಕ್ಲನ ಜೀವನ ಅಕ್ಲು ಸ್ಪೆಂಡ್ ಮನ್ಪೇರು ಯಾತ್ರೆ ಮನ್ಪನ ಓಕೆ ವಾನಪ್ರಸ್ಥ ಬೊಕ ಲಾಸ್ಟ್ ದ ಸನ್ಯಾಸಿ ನೆಟ್ ಈ 4 ಆಶ್ರಮಡ್
ಸಂಸಾರಸ್ಥೆ ಜಾಸ್ತಿ ಸುರಕ್ಷಿತ ಆದುಪ್ಪೆರನ್ ಪ್ರಭುಪಾದ್ ಪನ್ಪೇರ್ ದಾಯ ಪಂಡ ದೈಹಿಕ ಇಂದ್ರಿಯಲೇನು ಈ ದೇಹ ಪನ್ಪುನ ಕೋಟೆದ ಮಿತ್ ದಾಲಿ ಮನ್ಪುನ ದಾಲಿ ಕೋರೇರು ಪಂಡದ ಭಾವಿಸಲಾತನು ಪಂಡ ಇಂದ್ರಿಯ ಭಯಂಕರ ಪವರ್ಫುಲ್ ಹೇತು ಪಂಡ ಇಂದ್ರಿಯ ನಮನ ಪೂರ ಅಂದು ಮನ್ಪುಂಡು ಭಗವಂತ ಒಂಜಿ ಭಗವದ್ಗೀತೆ ನಮ್ಮ ತೂಂಡ ಒಂಜಿ ಶ್ಲೋಕ ಬರ್ಪುಂಡು ಓಕೆ 2ನೇ ಅಧ್ಯಾಯದ ಭಗವಂತ ಪನ್ಪೇರು ಪಂಡ ಇಂದ್ರಿಯ ಪ್ರಭಾವ ಪಂಡ ಐತ ಮನಸ್ಸು ಐಕ ತಿಕ್ಕನಾಗೆ ಅವು ಬುಡ್ಪುಲಿ ಭಗವಂತ ಪನ್ಪೇರ್ ಅಂಚದ ತುಲೆ ಭಗವಂತ ಈ ಶ್ಲೋಕಡ್ ಪನ್ಪೇರ್ ಇಂದ್ರಿಯ ಏತ್ ಪವರ್ಫುಲ್ ದಯಪಂಡ ನಮ್ಮ ಭಗವಂತಡ ಭಕ್ತಿಡ್ ಇತ್ತನ ಮಾತ್ರ ಇಂದ್ರಿಯ ಕಂಟ್ರೋಲ್ ಆಯ್ರೆ ಸಾಧ್ಯ ಏನು ಭಗವಂತ ಮುಲ್ಪ ಪನ್ಪೇರ್ ಪ್ರಸಾದೆ ಸರ್ವ ದುಃಖಾನಾಂ ಹಾನಿರೋಪಸ್ಯ ಜಾಯತೆ ಪ್ರಸನ್ನ ಚೇತಸ್ಯಾಯಾಸು ಬುದ್ಧಿರ್ ಪರ್ಯವತಿಷ್ಠತೆ ಅಂಚದ ಭಕ್ತಿಡ ತೃಪ್ತಿ ಹೊಂದನಾಯಗ ಹೈಕ ಬದುಕದ ಮೂಜಿ ಕ್ಲೇಶ ಉಪ್ಪುಜಿ ಇಂಚಿನ ತೃಪ್ತಿ ಮನುಷ್ಯನ ಬುದ್ಧಿ ಸ್ಥಿರ ಆದುಪ್ಪು ನಾವು ಯಾಪಲ ವಿಚಲಿತ ಆಪುಜಿ ಸ್ಥಿರ ಆದುಪ್ಪೆ ಸ್ಟೇಬಲ್ ಆದುಪ್ಪೆ ಏನು ಭಗವಂತ ಪನ್ಪೇರು ಅಂಡ್ ತುಲೆ ಇಂದ್ರಿಯ ಏತ್ ಪವರ್ಫುಲ್ ಭಗವಂತ ಎಕ್ಸ್ಪ್ಲೈನ್ ಮನ್ಪೇರ್ 2ನೇ ಅಧ್ಯಾಯದ 27ನೇ ಶ್ಲೋಕ ಇಂದ್ರಿಯಾಣಾಂ ಹಿ ಚರತಾಂ ಯನ್ಮನೋ ವಿಧೀಯತೆ ತದಸ್ಯ ಹರತಿ ಪ್ರಜ್ಞಾಂ ವಾಯುರ್ನಾವಂ ಇವಾಂಬಸಿ ಚಂಡಮಾರುತ ನೀರುಡುಪ್ಪುನ ದೋಣಿನ ಒಯ್ತೊಂದು ಪೋಪು ನಂಚಿನೆ ಅವೇ ರೀತಿಡು ತಿರುಗೊಂದುಪ್ಪುನ ಇಂದ್ರಿಯಲೇಡು ಒಂಜನ ಮನಸ್ಸನ್ನು ದೀಂಡಲ ಯಾವ್ಗೆ ಮನುಷ್ಯನ ಬುದ್ಧಿನೇ ಅವು ಅಪಹರಿಸೋದು ಬಿಡ್ಪು ಪಂಡ ಇಂದ್ರಿಯ ಪನ್ಪುನ ಅವು ಪಂಡ ತೂ ಇತ್ತಲೇಕ ಶಾಸ್ತ್ರ ಪನ್ಪನ್ ಅಂಚದ ಐಕ್ ನಮ್ಮ ತೃಪ್ತಿ ಮನ್ಪೆರ ಪೋಣ ಭಗ ಸ್ತೂಪ್ ಒತ್ತುಲೆಕ್ಕನೆ ಪೊತ್ತುನೆ ಅಂಚದ ಮುಲ್ಪ ಪ್ರಭುಪಾದ್ ಪನ್ಪೆರ ದೈಹಿಕ ಇಂದ್ರಿಯಲೇನ್ ಈ ದೇಹ ಪನ್ಪುನ ಕೋಟೆದ ಮಿತ್ತು ದಾಲಿ ಮನ್ಪುನ ದಾಲಿ ಕೋರೇರು ಪಂಡದು ಭಾವಿಸಲಾತಂಡು ಅಂಚದ ಪತ್ನಿ ಈ ದೇಹ ಪನ್ಪುನ ದುರ್ಗದ ಸೇನಾಧಿಪತಿಯಾದು ಯಾಪ ಇಂದ್ರಿಯಳು ದಾಲಿ ಮನ್ಪುಂಡ ಅಪಗ ಅವೇರ್ದು ಈ ದೇಹ ನಾಶ ಆವಂದನಂಚಿನೆ ರಕ್ಷಣೆ ಮನ್ಪೇರಿಗೆ ಏನ್ ಮುಲ್ಪ ಪ್ರಭುಪಾದ್ ಪನ್ಪೇರ್ ಅಂಚದ ದೇಹ ಜನ್ಮ ತುಲೆ ನಮ್ಮ ಐತೆ ಭೌತಿಕ ಜಗತ್ತಿಗೆ ದಾದ ಪನ್ಪೇರು ದೇವಿ ಧಾಮ ಅಂತ ಪನ್ಪೇರು ಈ ದೇವಿ ಧಾಮದ ಸೇನಾಧಿಪತಿ ಸೆಕ್ಯೂರಿಟಿ ಗಾರ್ಡ್ ಏರು ದುರ್ಗಾದೇವಿ ಅಂಚದ ಅಂಚೆ ನಮ್ಮ ದೇಹ ಪನ್ಪುನ ನೆಟ್ ಐತ ವಿಷಯ ಮುಲ್ಪ ಪನ್ಪೇರು ಬೊಡೆದಿ ದೇಹ ಪನ್ಪುನ ದುರ್ಗದ ಸೇನಾಧಿಪತಿ ಆದಿತ್ತದ ಯಾಪ ಇಂದ್ರಿಯಳು ದಾಲಿ ಮನ್ಪುಣ ಅಪಗ ಐಡ್ದು ಈ ದೇಹ ನಾಶ ಆವಂದ ನಂಚಿನೇ ರಕ್ಷಣೆ ಮನ್ಪೇರಿಗೆ ಅಂಚದ ಅವು ಎಂಚ ಅಂದ್ರೆ ಪ್ರಭುಪಾದ ಎಕ್ಸ್ಪ್ಲೇನ್ ಮನ್ಪೇರ್ತುಲೆ ಲೈಂಗಿಕ ಬಯಕೆ ಪ್ರತಿಯೊರಿಯಗ್ಲ ಅಗತ್ಯವಾಯಿನವು ಆಂಡ ಏರು ಪತ್ನಿನು ಹೊಂದಿದುಪ್ಪೆರ ಅಕ್ಲ ಇಂದ್ರಿಯ ಪನ್ಪುನ ಶತ್ರುದ ಆಘಾತಡ್ದು ಅಕ್ಲ ಪಾರಾಪೆರು ಅಂಚಿನಕಲ್ ದಾದಾಪೆರಿಗೆ ಪಾರಾಪೆರಿಗೆ ಅಂಡ ಎಡ್ಡೆ ಬೊಡೆದಿನ ಹೊಂದುನ ಕಂಡನಿ ಕಣ್ಣೇರೆನ ಕಿಳಿಸವನೆಡ್ದು ಆಪುನ ಸಮಾಜದ ಶೋಭೆನ ಉಂಡು ಮನ್ಪುಜೆರು ಅಂಚದ ಐಕ್ ಪುರ ಶಾಸ್ತ್ರ ನಿಯಮ ಪಂತೇರು ತುಲೆ ಮುಲ್ಪ ಪ್ರಭುಪಾದ್ ಪನ್ಪೇರು ನಮಗ್ ಮುಲ್ಪ ತೋಜುನ್ ಎಡ್ಡೆ ಬೊಡೆದಿನ ಹೊಂದುನ ಕಂಡನಿ ಕಣ್ಣೇರೆನ ಕಿಡಿಸವನೆಡ್ದು ಆಪುನ ಸಮಾಜದ ಕ್ಷೋಭೆನುಂಡು ಮನ್ಪುಜರ್ ಪಂಡ ಓವೆ ತೊಂದರೆ ಮನ್ಪುಜರ್ ಸಮಾಜಡ್ ಅಂಚ ತರಬೇತಿ ಪಡೇನ ಬ್ರಹ್ಮಚಾರಿ ವಾನಪ್ರಸ್ಥರು ಇಜಿನ ಸನ್ಯಾಸಿ ಆವಂದನ ಮನುಷ್ಯ ಪಂಡ ಗಂಡಸು ಆನ ಸ್ಥಿರವಾಯನ ಬೊಡಿದಿ ಇಜ್ಜಿನ ವ್ಯಭಿಚಾರಿಯಾದ ಸಮಾಜ ಕಂಟಕಾಪೆ ಪಂಡ ವಿಟ ಪುರುಷ ಅಂತ ತುಲೆ ಈಚೆ ಸ್ತ್ರೀಯರಿಗೆ ಅಂಡ ವೈಶ್ಯರಂತ ಅಂತಾರೆ ಪಂಡ ಬೊಕ್ಕ ಪುರುಷರಿಗೆ ಅವೇ ತರದ ಅವೇ ಕ್ಯಾಟಗರಿ ದಕ್ಲೆಗು ವಿಟ ಪುರುಷ ಅಂತ ಅಂತಾರೆ ಅಂಚ ನಮ್ಮ ಅಜಾಮಿಲನ ಸ್ಟೋರಿಕೇನ್ ಬಾ
ಅಜಾಮಿಲ ಕಾಡಿಗೆ ಪೋಪೆರು ಕಾಡಿಗೆ ಪೋದಾನಾಗ ಅಲ್ಪ ಒಂಜಿ ಅರ್ ದೃಶ್ಯ ಅಂತ ಉಪ್ಪೇರು ದಾದಪಂಡ ಒಂಜಿ ವೈಶ್ಯ ಸ್ತ್ರೀಲ ವಿಟ ಪುರುಷಲ ರಡ್ಡು ಜನಲ ಅರಾದು ಆಲಿಂಗನ ಮಂತೊಂದು ಉಪ್ಪೇರು ಅಂಚದ ಐನ್ ತೂದಾರ ವಿಚಲಿತ ಆಪೇರು ಪಂಡ ಅಂಚಿನ ತುಲೆ ಇಂಚಿನ ವೃತ್ತಿ ಅಂಚದ ವ್ಯಭಿಚಾರಿಯಾದ ಸಮಾಜ ಸಂಕಟ ಮನ್ಪುನ ಅಂಚದ ಪರಿಣತ ಗುರುನೆರ್ದು ಬ್ರಹ್ಮಚಾರಿ ಕಟ್ಟುನಿಟ್ಟಾಯನ ವ್ಯವಸ್ಥಿತ ತರಬೇತಿ ಪಡೆಯಿಜಿನ ಅಂಚನೆ ಆಯ್ನ ವಿಧೇಯ ವಿದ್ಯಾರ್ಥಿ ಇಜ್ಜಿನ ಬ್ರಹ್ಮಚಾರಿ ಪಂಡ್ಲೆಪ್ಪುನ ಅವು ಮಸ್ತ್ ಸುಲಭವಾದ ಲೈಂಗಿಕ ಆಸಕ್ತಿದ ಬಯಕೆಗೆ ಬಲಿಯಾದ ಬಿಡ್ಪೇರು ಅಂಚದ ಈ ಭೌತಿಕ ಜಗತ್ತರ ಸೆಕ್ಸ್ ಡಿಸೈರ್ ಓಕೆ ಅವು ಭಯಂಕರ ಅಂಚದ ಮಾತೆರ್ಲ ಐಟು ಪಂಡ ಕಾಮ ಪೀಡಿತ ಆತೇರು ಪಣ ಪೂರೆಲ್ಲ ಪಣ ಆ ಭಯಕ್ಕೆ ಪಣ ಅಕ್ಲೆಗೆ ಆಪುಂಡು ಅವೇ ಜೀವನ ನೆಡ್ದು ಮಿತ್ತು ಆಮೇತ ಪಂಡ ಈ ಭೌತಿಕ ಜಗತ್ತದ ಅವೇ ನಾಪುಂಡು ಒಂಜಿ ಸುಖ ಲೈಂಗಿಕ ಸುಖ ಲೈಂಗಿಕ ಸುಖನೇ ಮೈನ್ ಪಂಡ ಅಕ್ಲೆ ಪೂರ ಐಕೋಸ್ಕರ ಪಣ ಇಂಚಿನ ಭೌತಿಕ ಜಗತ್ ತುಲೆ ಪಂಡ ಅಕ್ಲೇನ ಉದ್ದೇಶ ಇಂಚ ಪಂಡ ಏರೆಗ ಅಧ್ಯಾತ್ಮ ಗೊತ್ತುಜಿ ಧರ್ಮ ಗೊತ್ತುಜಿ ಅಕ್ಲೆ ಇಂಚೇನು ವೇರು ಪಂಡ ಅವೇ ಸೆಕ್ಸ್ ಎಂಜಾಯ್ಮೆಂಟೇ ಮೈನು ಈ ಭೌತಿಕ ಜಗತ್ತು ಪಣ ಅವು ದಾಲಾತ್ ಪಂಡ ನಮ್ಮ ಏರೆಗ ಆಧ್ಯಾತ್ಮಿಕ ಆನಂದದ ಅನುಭವ ಆಪುಂಡು ಅಕ್ಲೈನು ಇಂದು ಮಂತು ಬಿಡ್ಪೇರು ಸ್ಪಿಟ್ ಮಂತು ಬಿಡ್ಪೇರು ಏರ್ನ ನಮ್ಮ ಉದಾಹರಣೆ ತುಪ್ಪ ಏರ್ ಚಾಟ್ ಬಾಕ್ಸ್ ಪಾಡ್ಲೆ ಭಗವದ್ಗೀತಡ್ ಪ್ರಭುಪಾದ ನಮಕ್ ಬಾರಿ ಎಡ್ಡೆ ಎಕ್ಸಾಂಪಲ್ ಕೊರ್ಪೇರು ಏರ್ನ ಎಕ್ಸಾಂಪಲ್ ಕೊರ್ಪೇರು ಏರ್ ಪನ್ಪರ್ ಓ ಆಚಾರ್ಯರ್ನ ಪ್ರಭುಪಾದ ಭಾವಾಡ್ತಾಡ್ ಅಂಚದ ಬಾರಿ ಎಡ್ಡೆ ಎಕ್ಸಾಂಪಲ್ನ ನಮಕ್ ಪ್ರಭುಪಾದ ಕೊರ್ಪೇರು ಭಗವದ್ಗೀತದ ಭಾವಾರ್ಥ ಏರ್ ಪನ್ಪರ್ ಮಾತಾಜಿ ಹರಿದಾಸ್ ಠಾಕೂರ್ನಲ್ಲಿ ಉಂಡು ಓಕೆ ಬೇತೆ ನಾನು ಒಂಜಿ ಓಕೆ ಏರ್ ಪನ್ಪರ್ ಒಂಜಿ ನಿಮಿಷ ಏನು ತೋಜಾವೆ ಭಗವದ್ಗೀತೆಡೆ ಪ್ರಭುಪಾದ ನಮಕ್ ಆ ವಿಷಯ ತೆರಿಪ ಅಂಬರೀಷ್ ಮಹಾರಾಜ್ಲ ಉಲ್ಲೇರು ಆಂಡಲ ಕುಡೊಂಜಿ ಆಚಾರ್ಯನ ಎಕ್ಸಾಂಪಲ್ ಕೊರ್ಪೇರು ಪ್ರಭುಪಾದ್ ಏರ್ ಪನ್ಪೇರು ಬಿಲ್ವಮಂಗಲ್ ಠಾಕೂರ್ನಲ್ಲಿ ಉಂಡು ಆಂಡ ಪ್ರಭುಪಾದ ಎಕ್ಸಾಂಪಲ್ ಕೊರ್ಪೇರು ನಮಕ್ 2ನೇ ಅಧ್ಯಾಯ 3rd ಚಾಪ್ಟರ್ ಏರೆ ಗೊತ್ತುಂಡು ಹರೇ ಕೃಷ್ಣ ಏರ್ ಪನ್ಪರ್ ಪಲ್ಲೆ ಏರ್ ಪನ್ಪರ್ ಪಲ್ಲೆ ಹರೇ ಕೃಷ್ಣ ಹರೇ ಕೃಷ್ಣ ಏರೆಗ ನೆನೆಪುಂಡೆ ಪ್ರಭುಪಾದ ಪನ್ಪೇರ್ ನಮಕ್ ಭಗವದ್ಗೀತೆಡ್ ಪನ್ಪೇರ್ ಮತ್ತಜಿ ಅಂಚದ ಪಂಡ ಭಕ್ತಿಡ್ ಮಸ್ತ್ ಊಂಚವಾಯಿನ ಸ್ತರಕ್ಕೆ ಬತ್ತನೇರ್ದು ಬೊಕ್ಕ ಅರೆಗಿ ಲೈಂಗಿಕ ಸುಖ ನಾಡ್ದಾದ ಮಂತೇರು ಉಬ್ಬಿದು ಬಿಡ್ಪೇರು ಲೈಂಗಿಕ ಸುಖದ ಬಗ್ಗೆ ಅರ್ ಉಬ್ಬಿದು ಬಿಡ್ಪೇರು ಐತ ಬಗ್ಗೆ ಸ್ಪಿಟ್ ಮನ್ಪೇರು ಅತ್ ಮಾತ ಜೇರ್ ಪನ್ಪರ್ ಪನ್ಲೆ ಭಗವದ್ಗೀತೆಡೆ ಹರಿದಾಸ್ ಠಾಕೂರ್ ಅತ್ ಶೌಬರಿ ಮುನಿ ಅತ್ ನೋ ಏರ್ ಪನ್ಪರ್ ಪನ್ಲೆ ಹರೇ ಕೃಷ್ಣ ಒಂಜಿ ಓಕೆ 30 ಸೆಕೆಂಡ್ ಟೈಮ್ ಉಂಡು ಏರ್ ಪನ್ಪರ್ ಹರೇ ಕೃಷ್ಣ ಅತ್ತು ಮಾತಾಜಿ ಅತ್ತು ಹರೇ ಕೃಷ್ಣ ಇತ್ತೆ ಮುಲ್ತೋಜುನತೆ ಮಾತೆರೆಗ್ಲ ಅತ್ ಓಕೆ ತುಲೆ ಮುಲ್ಪ ಪ್ರಭುಪಾದ ನಮಕ್ ಯಮುನಾಚಾರ್ಯರ್ನ ಎಕ್ಸಾಂಪಲ್ ಕೊರ್ಪೇರು ತುಲೆ
ಆರೆ ಯಮುನಾಚಾರ್ಯರು ಪಂಪನೆ ಪಂಡ ಸ್ತ್ರೀ ಸಂಘದ ಬಗ್ಗೆ ಭಯಂಕರ ಈ ಭೌತಿಕ ಜಗತ್ತೇ ಅಂತ ಓಕೆ ಅಂಚದ ತುಲೆ ಅರ್ಧಾದ ಮನ್ಪೇರು ಪ್ರಭುಪಾದ್ ಮುಲ್ಪ ನಮಕ್ ವಿವರಿಸವೇರು ಇಂದ್ರಿಯನ ಗೆಲ್ಪೆರೆ ಪ್ರಯತ್ನಿಸವನ್ ಏತೋ ಜನ ವಿದ್ವಾಂಸ ಸಾಧುನಕ್ಲು ತತ್ವಜ್ಞಾನಿನಕ್ಲು ಆಧ್ಯಾತ್ಮಿಕವಾದಿನಕ್ಲು ಉಲ್ಲೇರು ಆಂಡ್ ಅಕ್ಲು ಏತ್ತು ಪ್ರಯತ್ನ ಮಂತನ ಅಕ್ಲಿಗೆ ಅತ್ಯಂತ ಶ್ರೇಷ್ಠ ಆಂಡಲ ಅಕ್ಲಿಗೆ ಶೋಭೆಗಳನ್ನ ಮನಸ್ಸಿದ ಕಾರಣ ಹೈಕ ಇಂದ್ರಿಯ ಭೋಗಗ್ ಹೊರವರ ಬಲಿಯಾದ್ ಬಿಡ್ಪೇರು ಅಂಜದ್ ವಿಶ್ವಾಮಿತ್ರರ್ನ ಸ್ಟೋರಿಲ್ಲ ನಮ್ಮ ತುಪ್ಪ ಓಕೆ ಅರ್ಲ ಬಲಿಯಾದ್ ಬಿಡ್ಪೇರು ಆಂಡ ತುಲೆ ಮುಲ್ಪ ಎತ್ ಪೊರ್ಲು ವಿಶ್ವಾಮಿತ್ರನೇ ಪನ್ಪೇರು ಮಹರ್ಷಿ ಪರಿಪೂರ್ಣ ಯೋಗಿ ಆದಿತ್ಯನ ವಿಶ್ವಾಮಿತ್ರರ್ಲ ಕಠಿಣ ತಪಸ್ಸರ್ದ ಬೊಕ್ಕ ಯೋಗಾಭ್ಯಾಸರ್ದ ಇಂದ್ರಹನ ನಿಗ್ರಹ ಮನ್ಪೆರೆ ಶಮ ಮಂತೊಂದಿತ್ತೆರು ಆಂಡಲ ಮೇನಕೆ ಅರೆನ ಕಾಮ ಸುಖದ ಕೈತಡೆ ಕನತ್ತದ ಅರ್ನ ಸಾಧಿ ತಪ್ಪಾಯರ್ ಅರ್ನ ತಪಸ್ಸನೆ ಭಂಗ ಮಂತು ಬುಡಿಯರ್ ಏರು ಮೇನಕೆ ಪ್ರಪಂಚದ ಚರಿತ್ರೆ ಇಂಚಿನ ಎತ್ತೋ ನಿರ್ದೇಶನ ನಮ್ಮ ಎತ್ತೋ ಸ್ಟೋರಿ ಕೇನ್ಬಾ ಸೌಬರಿ ಮುನಿನ ಕೆಲವೇರ್ನ ಓಕೆ ಅರ್ ದಾಲ ಮುಲ್ಪ ಡಿಸ್ಟ್ರಾಕ್ಷನ್ ಆಪುಣು ನೀರ್ದ ಉಳಾಯಿ ಕುಳ್ಳುದು ಸೌಬರಿ ಮುನಿ ತಪಸ್ ಮನ್ಪೆರೆ ಪೊನೆ ನೀರ್ದ ಉಳಟ್ಲ ಅರೆ ಕಾಮದ ಸುಖ ನುಬತ್ತನ್ ಹರ್ಲ ಎಟ್ಟುಂದು ಆಯ್ದು ಬುಡಿಯರ್ ಫೇಲ್ ಆದ್ ಬುಡಿಯರ್ ಅಂಚಾಯ್ನ ಹಿಡ್ದವ್ರು ತುಲೆ ಪ್ರಭುಪಾದ ಎತ್ಪೂರ್ಲು ನಮಕ್ ಎಕ್ಸಾಂಪಲ್ ಕೊರ್ದು ಪನ್ಪೆರು ಪರಿಪೂರ್ಣ ಕೃಷ್ಣ ಪ್ರಜ್ಞೆ ಇಜ್ಜಂದೆ ಮನಸ್ಸನ್ನ ಇಂದ್ರಿಯಲೇನ ನಿಯಂತ್ರಿಸೋನ ಮಸ್ತ್ ಕಷ್ಟ ನಮ್ಮ ಪೂರ್ಣ ಕೃಷ್ಣ ಪ್ರಜ್ಞೆ ಬರೋಣ ಅಪಗ ಮಾತ್ರ ನಮ್ಮ ಮನಸ್ಸನ್ನ ಇಂದ್ರಿಯಲೇನ ನಮಕ್ ನಿಯಂತ್ರಣ ಮನ್ಪೆರ ಸಾಧ್ಯ ಇಜಿನ ನಿಯಂತ್ರಣ ಮನ್ಪುನ ಮಸ್ತ್ ಕಷ್ಟ ದಾಯಪಂಡ ಪ್ರಭುಪಾದ್ ಪನ್ಪೆರು ಮನಸ್ಸಿನ ಕೃಷ್ಣಡ ಉಂಟಾವಂದೆ ಇಂಚಿನ ಹೈಕ ಚಟುವಟಿಕೆದ ಕೊನೆಗಾನಿಸಾರೆ ಸಾಧ್ಯ ಇಜ್ಜಿ ಪಂಡ ಇದೇನು ಎಂಡ್ ಮನ್ಪೆರೆ ಪಂಡ ಇಜಿನ ನಮಕ್ ಅವು ಒಂದು ಬಯಕೆ ಬರೋಂದೆ ಉಪ್ಪು ಅಂಚದ ಮಸ್ತ್ ಮಲ್ಲ ಸಂತೆರಾಯ್ನ ಸಂತೆರು ಅಂಚನೆ ಭಕ್ತರಾಯ್ನ ಶ್ರೀ ಯಮುನಾಚಾರ್ಯರು ಒಂಜಿ ಅನುಭವ ಸತ್ಯವಾಯನ ಉದಾಹರಣೆನ್ ಕೊರ್ಪೇರು ಪಂಡ ಏರ್ಪನ ಯಮುನಾಚಾರ್ಯರು ಓಕೆ ರಾಮಾನುಜಾಚಾರ್ಯನ ಓಕೆ ಸಂಪ್ರದಾಯಡ್ ಬರ್ಪುನಾರು ಅಂಚದ ಆರು ಭಾರಿ ಪೊರ್ಲುದ ಉದಾಹರಣೆನ್ ಕೊಡ್ತೇರ್ತು ಯಾರ ಈ ಶ್ಲೋಕಡ್ ಪಂಡ ಪನ್ಪೇರು ಯದವದಿ ಮಮ ಚೇತ ಕೃಷ್ಣ ಪದಾರವಿಂದೇ ನವ ನವ ರಸಧಮನ್ಯುದಯತಂ ರಂತುಮಾಸೀತ್ ತದವದಿ ಬಾತ ನಾರಿ ಸಂಗಮೇ ಸ್ಮರ್ಯಮಾಣೆ ಭವತಿ ಮುಖ ವಿಕಾರ ಸುಷ್ಟು ನಿಷ್ಠಿವಚವನಂ ಚ ಯಾನ್ ಶ್ರೀಕೃಷ್ಣನ ಪಾದ ಪದ್ಮದ ಸೇವೆಡು ಎನ್ನ ಮನಸ್ಸನ್ನು ತೊಡಗಿಸದು ಸದಾ ಪೊಸತಾಯನ ದಿವ್ಯ ಮನಸ್ಥಿತಿನ ಸವಿಯರೆ ಪ್ರಾರಂಭಿಸನ ಮಿತ್ತು ಸ್ತ್ರೀ ಸಂಘನ ಕುರಿತು ಯೋಚಿಸರೆ ಕಾಪೂಜಿ ಐಕ್ ವಿಮುಖಾದ ಆಲೋಚನೆಗೆ ಯಾನು ಉಬಿದು ಬಿಡುಪೆ ಅಂತ ಪನ್ಪೇರು ಇಲ್ಲೆಂದು ಭಕ್ತಿ ಹಿಡ್ದು ಸಾಧ್ಯ ಪಂಡ ನಮ್ಮ ಭಕ್ತಿ ಹಿಡಿತಣ ಅವು ಮತ್ತ ನಮಕ್ ದಾಲ ಹತ್ತಂದ ದಯಪಂಡ ಈ ಭೌತಿಕ ಜಗತ್ತು ಇಂಚಿನ ನಮಕ್ ಸುಖ ದಿಕ್ಕಂಡ ಐಕ್ ಆದಿ ಅಂತ್ಯ ಪನ್ಪುನೊಂಡು ಐಗೆ ಕೃಷ್ಣನೇ ಭಗವದ್ಗೀತೆದ ನಮ್ಮ 5ನೇ ಅಧ್ಯಾಯದ 22ನೇ ಶ್ಲೋಕಡ್ ಭಗವಂತ ಭಾರಿ ಸ್ಪಷ್ಟವಾದ ಪನ್ಪೇರು ಏಹಿ ಸಂಸ್ಪರ್ಶಜ ಭೋಗ ದುಃಖ ಯೋನಯ ಏವತೆ ಆದ್ಯಂತವಂತ ಕೌಂತೆಯ ನತೇಶು ರಮತೆ ಬುಧ ಅಂಚದ ಈ ಇಂದ್ರಿಯ ತೃಪ್ತಿದ ಸುಖಕ್ಕೆ ಆದಿ ಬೊಕ್ಕ ಅಂತ್ಯ ಉಂಡಿಗೆ ಆದ್ಯಂತವಂತ ಕೌಂತೆಯ ಭಗವಂತ ಪಂಪರ್ ಗೀತೆ ಅಂಚದು ಬುದ್ಧಿವಂತ ವ್ಯಕ್ತಿಯರು ಭಕ್ತಿಡ್ ಬರ್ಪೇರ್ ಅಕಲ್ ಭಯಂಕರ ಬುದ್ಧಿವಂತೆ ಅವೇ ಕೃಷ್ಣ ಭಕ್ತ ಸೆ ಬಡ ಚತುರಾಯಿ ಭಗವಂತನ ಭಕ್ತರದು ಮಲ್ಲ ಚತುರೇರ್ ಬೆತ್ತೇರ್ಲ ಇಜ್ಜಾರ ಭಕ್ತಿಡೇರ್ ಬರ್ಪೇರ್ ತುಲೆ ಅಕ್ಲೇರ್ದು ಮಲ್ಲ ಚತುರೇರ್ ಏರ್ಲ ಇಜ್ಜಾರ ಅಂಜದ್ ತುಲೆ ಯಮುನಾಚಾರ್ಯರಿಗೆ ಆ ಸ್ತ್ರೀ ಸಂಘದ ಬಗ್ಗೆ ಯೋಚನೆ ಮನ್ಪುನಗ ಮಾತಾಯ್ಕು ವಿಮುಖ ಆದು ಬಿಡ್ಪೇರಿಗೆ ಯಾರು ಬೊಕ್ಕ ಆ ಆಲೋಚನೆಗೆ ಯಾರು ಉಬಿದು ಬಿಡ್ಪೇರು ಆ ಆಲೋಚನೆಗೆ ಪಣ ಇಂದು ಆಪು ನಮಕ್ ಹೆಕ್ಕಂದು ಆಪುಂಡು
पण इन सेक्स एन्जॉयमेंट पनपुನ ಒಂಜಿ ಮಸ್ತ್ ನೀಚವಾಯಿನ ಪಂಡ ಅಂಚ ಅವು ಪಂಡ ಪ್ರಭುಪಾದ ಎಕ್ಸಾಂಪಲ್ ಕೊರ್ಪೇರ್ ಒಲ್ಪ ಪಂಡ ಭಾಗವತಂದ ಒಂಜಿ ಪರ್ಪಟ್ ಪಂಡ ಅವು ಎಂಚಗೆ ಪಂಡ ಇತ್ತೆ ಈ ಒಂಟೆ ಒಂಟೆ ಮರುಭೂಮಿಡ್ ಪೋದು ಈ ಮುಳ್ಳು ನಾಗಿ ಉಂಟುಲೆ ಮುಳ್ಳು ನಾಗಿನಾಗ ಅವು ಆಯ್ಕೆ ಭಯಂಕರ ರುಚಿ ಆಪುಂಡು ಆ್ಯಕ್ಚುಲಿ ನಿಜವಾದ ಮುಳ್ಳು ನಾಗಿದ್ ಐದ ಬಾಯ್ದು ನೆತ್ತೇರು ಬರ್ಪುನೆ ಆ ನೆತ್ತೇರು ಐಕೊಂತರ ಟೇಸ್ಟ್ ಲೆಕ್ಕ ಆಪುಂಡು ಅಣ್ಣ ನಿಜವಾದ ಒಯ್ತ ನೆತ್ತೇರು ಒಂಟೆದನೆ ನೆತ್ತೇರು ಪಂಡ ಅಲ್ಪಲ ಪ್ರಭುಪಾತ್ ಪನ್ಪೇರು ಭಗವದ್ಗೀತೆ ಭಾಗವತಂದ ಫಸ್ಟ್ ಸ್ಕಂದದ ಒಂಜಿ 2ನೇ ಅಧ್ಯಾಯದ ಭಾವಾರ್ಥಡ್ ಪನ್ಪೇರು ಪ್ರಭುಪಾದ ಅಂಚದ ಅವೆಂಚ ಒಂಟೆ ಡಿಸರ್ಟ್ ಮರುಭೂಮಿ ಇಡ್ಬೋದು ಮುಳ್ಳು ಆಗಿ ಲೆಕ್ಕ ಅವಕ್ಕೆ ಟೇಸ್ಟ್ ನಾವು ನಿಜವಾದ ಅವು ಆಯ್ತ ನೆತ್ತೇರ್ನೆ ನುಮನ್ಪನ ಅಂಚೆನೆ ಈ ಸೆಕ್ಸ್ ಎಂಜಾಯ್ಮೆಂಟ್ ಪಂಡ ಮುಲ್ಪ ಈ ಭೌತಿಕ ಜಗತ್ತದ ಪೂರ ಎಲ್ಲ ಕಾಮಗ ವಶ ಆದು ಬಿಡ್ತೇವೆ ಪಂಡ ಅಕ್ಲಿಗೆ ಆತಂಡು ನೆಡ್ದು ಮಲ್ಲ ಸುಖ ದಾಲ ಇಜ್ಜಿಂದ್ ನೆಡ್ದು ಮಲ್ಲ ಸುಖ ದಾಲ ಇಜ್ಜಿ ಅಂಚದ ತುಲೆ ಇಂದು ಮಾತ ಹೊರಕ್ಕೆ ಸುಖ ತಿಕ್ಕು ಓಕೆ ಒಂಜಿ ನೆಕ್ ಒಂಜಿ ಮೂಮೆಂಟ್ ಬೊಕ್ಕ ಇಟ್ಟು ದುಃಖ ಹೇಗೆ ದಾಸರ ಭಜನೆ ಪನ್ಪುಲೆ ಮೊದಲು ತೋರುತ್ತಲಿದೆ ಮಧುರ ಸುಖ ಕಡೆಯಳಿ ದುಃಖ ಅನೇಕ ಬೊಕ್ಕ ಐಟ್ ಅಕಲ್ ಸಫರ್ ಆಪನೆ ಪಂಡ ಆ ನೆಟ್ ಪಂಡ ಅಕ್ಲು ಡಿಸ್ಟರ್ಬ್ ಆದು ಬಿಡ್ಪೆ ಪಂಡ ಆ ನೆಟ್ ಪಂಡ ಅಕ್ಲ ಬುದ್ಧಿಯೇ ವಿಚಲಿತ ಆದು ಬಿಡ್ಪನ್ಗೆ ಧ್ಯಾಯತೋ ಕೃಷ್ಣ ಅವೇ ಒಂಜಿ ಎನ್ಮ ತರದ ಪತನದ ಬಗ್ಗೆ ಪನ್ಪೇರು ತುಲೆ ಮುಲ್ಪನೆ ಇಂದುವೆ ಇದೇ ನಮ್ಮ ಈ ಅಜಿಪ್ಪತ್ತೆರಡು ಅಜಿಪ್ಪತ್ತು ಮೂಜಿ ಭಗವಂತ ಪನ್ಪೇರು ಎತ್ತು ಪೊರ್ಲು ಪನ್ಪೇರು ತುಲೆ ಇದೇನು ಎಕ್ಸ್ಪ್ಲೈನ್ ಮಂತೊಂದು ಪೋಪೇರು ಪ್ರಭುಪಾದ್ ಬಾರಿ ಸಿಸ್ಟಮ್ಯಾಟಿಕ್ ಆಗಿ ತಿರಿಪಾವೇರು ತುಲೆ ಪನ್ಪೇರು ಪಂಡ ಏರು ಇಂದ್ರಿಯನ ಸಂಪೂರ್ಣವಾದ ನಿಯಂತ್ರಣ ಮಂತದ ಅಂಕೆಡ್ ದೀಪೇರ ಅಕ್ಲ ಪ್ರಜ್ಞೆನ ಎಂಡನೇ ಕೇಂದ್ರೀಕರಿಸವೇರ ಭಗವಂತನೇ ಆಪಲ ಚಿಂತನೆ ಮನ್ಪೇರ ಭಗವಂತನ ಬಗ್ಗೆನೇ ಯೋಚನೆ ಮಂತೊಂದು ಉಪ್ಪೇರ ಅಕ್ಲು ಸ್ಥಿರ ಬುದ್ಧಿದಕ್ಲನ್ ಪಂಡದ್ ಲೆಪ್ಪೋಡಮ್ಮ ಪಣ ಅಕ್ಲ ಬುದ್ಧಿ ಸ್ಟೇಬಲ್ ಉಂಡು ಅಕ್ಲಿ ಆಪಲ ವಿಚಲಿತ ಆವೆ ತುಲೆ ಈ ಡಿಸ್ಟರ್ಬ್ ಆಪನ ಪುರ ಅಂಚಿನ ಉದ್ವೇಗ ಟೆನ್ಷನ್ ಮನ್ಪುನೆ ಬೇಜಾರ್ ಮನ್ಪುನೆ ಅಕ್ಲ ಬುದ್ಧಿ ಸ್ಥಿರ ಇಜ್ಜಿ ಅಂಚದ ಇಂಚ ಏರು ಭಗವಂತಡನೆ ಉಂತಾವೇರ ಅಕ್ಲ ಸ್ಥಿರ ಬುದ್ಧಿದಕ್ಲ ಪಂಡ ಮುಲ್ಪ ಅಂಬರೀಷ್ ಮಹಾರಾಜನ ಎಕ್ಸಾಂಪಲ್ ಕೊರ್ಪೇರು ಆ್ಯಕ್ಚುಲಿ ಈ ಕೆಲವು ನೆಟ್ ನಮ್ಮ ಅಂಬರೀಷ್ ಮಹಾರಾಜರನ್ನ ನೆಕ್ಸ್ಟ್ ತುಲೆ ಭಗವಂತ ಪನ್ಪೇರು ನಮ್ಮ ಅಂಚ ಮನ್ಪುನ ದಾದ ಆಪುಂಡು ಇದು ಇಂದ್ರಿಯ ತೃಪ್ತಿದ ಕೆಲವರು ಐತನ ಬಗ್ಗೆನೇ ಯೋಚನೆ ಮಂತೊಂದು ಉಪ್ಪೇರು ಎಲ್ಲೆಲ್ಲ ಜೋಕುಲು ಐತೆ ಪೂರ ಮೊಬೈಲ್ ಬತ್ತದು ಐಟು ಪ್ರಾನ್ ವಿಡಿಯೋ ತೂದು ಫುಲ್ಲು ಐಟು ಅಡಿಕ್ಟ್ ಆದು ಬಿಡ್ತೇರು ಖಾಲಿ ಐನು ತೂದು ಆ ಬ್ಲೂ ಫಿಲ್ಮು ವಿಡಿಯೋಸ್ ತೂದು ಅಕ್ಲ ಜೀವನನೇ ಅಕ್ಲ ಹಾಲು ಮಂತೊಂದು ಬಿಡ್ತಾರೆ ಅಂಚದು ಬ್ರಹ್ಮಚಾರಿ ಅವು ಓಲ ಪಂಡ ಇರ್ಲ ಬ್ರಹ್ಮಚಾರ್ಯದ ಬಗ್ಗೆ ಶಿಕ್ಷಣ ಕೊರೊಂದಿಜ್ಜಾರ ಇಂಚ ಇಂದು ಮಸ್ತ್ ಪಂಡ ಅಕ್ಲನ ಬುದ್ಧಿನೇ ಮಂದ ಮಂತು ಬಿಡ್ಪುಂಡು ಪಂಡ ಅಕ್ಲೆಗೆ ಒಂಜಿ ಅಧ್ಯಯನಗ ಶಾಲೆದ ಕಲ್ಪೆರ್ಲ ಅಕ್ಲೆಗೆ ಇಂಚ ಮಂತನ ಅಕ್ಲನ ಬುದ್ಧಿ ಟೋಟಲ್ ಆದು ಬಿಡ್ಪುಂಡು ಅಂಚದ ಅಕ್ಲೆಗೆ ಎಲ್ಲ ಪ್ರಾಯಡೆ ಇಂಚಿನ ಶಿಕ್ಷಣ ಕೊರೋಡಿಗೆ ಅಂಚದ ಇಂಚ ಆಂಡ ತುಲೆ ನಮ್ಮ ಒಂಜಿ ಆ ಯೋಚನೆ ಡೇರಲ್ಲ ಬುಡ್ದು ಬಂಡ ಓಕೆ ಕಾಮದ ಲೈಂಗಿಕ ಸುಖದ ಬಗ್ಗೆನೇ ಯೋಚನೆ ಮಂತನ ದಾದ ಆಪುಂಡು ಮುಲ್ಪ ಪನ್ಪೇರು ಭಗವಂತ ಪನ್ಪುನೆ ಪಂಡ ಒಂದು ಒಯ್ಕಲ ಆಪುಂಡು ಪಂಡ ಭಗವಂತ ಎಕ್ಸಾಂಪಲ್ ಕೊರ್ಪುನೆ ಪಂಡ ಇಂದ್ರಿಯ ವಸ್ತುದ ಬಗ್ಗೆ ಚಿಂತಿಸೋನ ಮನುಷ್ಯಗೆ ಐಟ್ ಒಂಜಿ ರೂಪನೆ ಇನ್ನೊಂದು ಪೇ ಆಳ್ಳ ಆಸಕ್ತಿ ಬರ್ಪುಂಡು ಆಸಕ್ತಿ ಹಿಡ್ದು ಕಾಮ ಪುಟ್ಟುಂಡು ಕಾಮ ಕ್ರೋಧ ಆದು ಉದ್ಭವ ಆಪುಂಡು ಬೊಕ್ಕ ಆ ಕ್ರೋಧರ್ದ ಸಮೋಹ ಬರ್ಪುಂಡು ಸಮೋಹರ್ದ ಸ್ಮೃತಿ ಭ್ರಮಣೆ ಆಪುಂಡು ಅಣ್ಣ ಬುದ್ಧಿ ಭ್ರಮಣೆ ಆಪುಂಡು ಸ್ಮೃತಿ ಭ್ರಮಣೆ ಆಂಡ ದಾದಾಪುಂಡು ಆನ ಬುದ್ಧಿ ನಾಶ ಆಪುಂಡು ಬುದ್ಧಿ ನಾಶ ಆಂಡ ಕೂಡ ಮನುಷ್ಯ ಹೈಕ ಪ್ರಪಂಚಡೆ ಮುರುಕುದು ಬಿಡುಪೆ ಅಂಚದ ಇದನ್ ಪುರ ಭಗವದ್ಗೀತಳ ತುಲೆ ಭಗವದ್ಗೀತಡ ಏತ್ ವಿಷಯ ಐಟ್ ಪ್ರಭುಪಾದ್ ಪನ್ಪೇರ ಐಟ್ ಹರಿದಾಸ್ ಠಾಕೂರ್ ಎಕ್ಸಾಂಪಲ್ ಬಾ ಮುಲ್ಪ ಪನ್ಪೇರು ಮಾಯಾದೇವಿ ಅವತಾರ ಪ್ರಯತ್ನಿಸರ ಅಂಡಾರೆಗೆ ಕೃಷ್ಣನ ಪರಿಶುದ್ಧ ಭಕ್ತಿ ಇತ್ತನೇರ್ದಾವರ ಆರ್ ಈ ಪರೀಕ್ಷೆಡ್ ಗೆಲ್ತೇರು ಅಂಚ ಪ್ರಭುಪಾದ ಮುಲ್ಪ ಐನೇ ವಿವರಣೆ ಅನ್ಪುನ ನಮ್ಮ ನೆಟ್ಟೆ ತುಲೆ ಆ ವಿಷಯದ ಬಗ್ಗೆ ಕೃಷ್ಣ ಪ್ರಜ್ಞೆ
ಇಜ್ಜನಕ್ಲು ಇಂದ್ರಿಯ ಸುಖ ವಸ್ತುದ ಬಗ್ಗೆ ಯೋಚನೆ ಮನ್ಪುನಾಗ ಹೈಕ ಬಯಕೆ ಉಂಡಾಪುಂಡು ಇಂದ್ರಿಯಲು ವಾಸವಾದ ಕಾರ್ಯಡ್ ತೊಡಗೆರೆ ಇಚ್ಛೆ ಮನ್ಪುಂಡು ಅವೇನ ಭಗವಂತನ ಅಲೌಕಿಕ ಪ್ರೀತಿದ ಸೇವೆಡ್ ತೊಡಗಂಡ ನಿಶ್ಚಯವಾದ್ಲ ಅವು ಪ್ರಾಪಂಚಿಕದ ಸೇವೆಡ್ ತೊಡಗೆರೆ ಇಚ್ಛೆನೆ ಮನ್ಪುಜಿ ಪಣ ಅವು ಪ್ರಾಪಂಚಿಕತೆದ ಸೇವೆಡ್ ತೊಡಗೆರೆ ಬಯಸುಂಡು ಆಂಡ ನಮ್ಮ ದಾದ ಮನ್ಪುಡು ಉದ್ದೇಶಪೂರ್ವಕವಾದ ತುಲೆ ಪಣ ಮನಸ್ಸಕ್ಕೇನುಂಡು ಅವು ಮನ್ಪುಗಾಂದು ಮನ್ಪುಗಾಂದು ನಮ್ಮ ಇಚ್ಛೆ ಉಪ್ಪುಂಡು ಪ್ರಚೋದನೆ ಅಂತ ಉಪ್ಪುಂಡು ಭಗವಂತ ಪನ್ಪೇರು ಭಗವದ್ಗೀತೆ 5ನೇ ಅಧ್ಯಾಯ ಏಹಿ ಸಂಸ್ಪರ್ಶ ಜಾ ಭೋಗ ಪಣ ಐಕ್ ಆದಿ ಅಂತ್ಯ ಉಂಡು ಬೊಕ್ಕ ಕೆಲವು ಸುಮಾರು ಶ್ಲೋಕ 5ನೇ ಅಧ್ಯಾಯ ಭಗವಂತ ಕೊರ್ಪೇರು ಎಂಚಂದ ಅಂಚದ ಮುಲ್ಪ ನಿಶ್ಚಯವಾದ್ಲ ನಮ್ಮ ಅಧ್ಯಾತ್ಮದ ತೊಡಗಂಡ ಅವು ಪ್ರಾಪಂಚಿಕತೆ ಸೇವೆರೆ ತೊಡಗೆರೆ ಬಯಸುಂಡು ಹಣ ನಮ್ಮದಾದ ಮನ್ಪಡು ಅಧ್ಯಾತ್ಮಡ ತೊಡಗೋಡು ಅಂಚದು ಸ್ವರ್ಗಲೋಕಡುಪ್ಪುನ ಬಾಕಿದ ದೇವತೆನ ಪಾತೆರ ಬುಡ್ಲೆ ಪ್ರೌಪಾತ್ ಪನೊಂದುಲೇರು ಇಂದ್ರಿಯ ಮೋಹಗ ಬೂರ್ನೆ ತುಲೆ ದೇವತೆನಕ್ಲ ಪಾತೆರ ಬುಡ್ಲೆ ಹೈಕ ಜಗತ್ತಡು ಶಿವ ಬ್ರಹ್ಮ ಸೇರ್ನಂಚಿನ ಪ್ರತಿಯೊರಿಯಲ ಇಂದ್ರಿಯ ವಸ್ತುದ ಪ್ರಭಾವಗ ಬೂರ್ವೇರು ಇಹ ಜೀವನದ ಅಸ್ತಿತ್ವದ ಸಮಸ್ಯೆ ಪಾರಾಯರ ಒಂಜೇ ಮಾರ್ಗ ಪಂಡ ಕೃಷ್ಣ ಪ್ರಜ್ಞೆನು ಬೊಲೆ ಪಾವನೆ ಅಂಚದು ನಮ್ಮ ಈ ಭೌತಿಕ ಇಂದ್ರಿಯ ವಶಡ್ದು ನಮ್ಮ ಪಿದೇ ಬರೋಣ ನಮಕ್ ಒಂಜೇ ಉಪಾಯಗೆ ನಮ್ಮ ಕೃಷ್ಣ ಪ್ರಜ್ಞೆನು ಬೊಲೆ ಪಾವಡು ಕೃಷ್ಣ ಪ್ರಜ್ಞೆ ಪಂಡ ನಮ್ಮ ದೇವೇರ್ನ ಪ್ರಜ್ಞೆಡ್ ಉಪ್ಪನೆ ತುಲೆ ನಮ್ಮ ಇತ್ತೆ ನಮ್ಮ ಕೃಷ್ಣ ಪ್ರಜ್ಞೆಡ್ ಬರ್ಪ ಪಂಡ ಇತ್ತೆ ಕ್ಲಾಸ್ಗೆ ಏನುವ ಪಂಡ ದೇವರನ ಬಗ್ಗೆ ಏನೊಂದಿಲ್ಲ ಬೇತೋ ಪಿದಯದ ಗ್ರಾಮ್ಯಕತೆಗೆ ಏನೊಂದಿಜ್ಜ ಓಕೆ ನಮ್ಮ ಮನಸ್ಸು ದೇವರ ಅಂಚ ಪಂಡೇರು ಇಂಚ ಪಂಡೇರು ಭಾಗವತಡ್ ಅಂಚ ಪನೊಂದುಲೇರು ಅಚ್ಚ ಭಕ್ತರು ನಾವೇ ನಮಗೆ ದೇವರನ್ನೇ ಒಪ್ಪುಂಡು ಬೊಕ್ಕ ಜಪ ಮನ್ಪ ಶ್ಲೋಕ ಪನ್ಪ ಅಧ್ಯಯನ ಮನ್ಪ ಪಣ ಆತ ಟೈಮ್ಲ ನಮ್ಮ ಇಂದ್ರಿಯನ ಮೊಯ್ಟು ತೊಡಗಿಸವ ಪ್ರಜ್ಞೆ ದೇವರನ ಪ್ರಜ್ಞೆ ಯಾಕೆ ಕೃಷ್ಣ ಪ್ರಜ್ಞೆ ಅಂತ ಪನ್ಪನೆ ಪಣ ಅಪ್ಪಲ ನಮ್ಮ ದೇವರನ ಬಗ್ಗೆನೇ ಯೋಚನೆ ಮನ್ಪೊಂದು ಬೋಡು ಅಂಚದ ನಮ್ಮ ತೊಡಗಿಸವ ಕೃಷ್ಣ ಪ್ರಜ್ಞೆನ ಬೊಲೆಪಾವನೇ ಒಂಜೇ ಒಂಜಿ ಮಾರ್ಗಗೆ ಪ್ರಭುಪಾದ್ ಪನ್ಪೇರು ಶಿವ ಗಾಢವಾಯಿನ ಧ್ಯಾನ ಅಡಿತ್ತರಿಗೆ ಆಂಡಲ ಪಾರ್ವತಿ ಇಂದ್ರಿಯ ಸುಖಗೋಸ್ಕರ ಆರೇನು ಕಾಡ್ನಾಗ ಆರ್ಲ ಐಕ್ ಒತ್ತೊಂದು ಬುಡಿಯರು ನೆಡ್ದೆ ಕಾರ್ತಿಕೇಯನ ಜನನಾಂಡು ಮುಲ್ಪ ಪನ್ಪೇರು ಪ್ರಭುಪಾದ್ ಏರ್ನ ಜನನಾಂಡು ಕಾರ್ತಿಕೇಯ ಷಣ್ಮುಖ ನಮಕೇನ್ ಬಾ 6ರ ಜನನಾಂಡು ಓಕೆ ಈ ಸ್ಟೋರಿ ಸ್ಕಂದ ಪುರಾಣ ಅಂಚೆನೆ ಹರಿದಾಸ್ ಠಾಕೂರೇರು ಎಲ್ಲೇ ಭಗವದ್ಭಕ್ತರಾದು ಒಂದೇ ರೀತಿ ಮಾಯಾದೇವಿನ ಅವತಾರ ಅರೆನ ಆಕರ್ಷಿಸರೆ ಪ್ರಯತ್ನ ಮಂತನು ಆಂಡ ಅರೆಗೆ ಕೃಷ್ಣ ಪ್ರಜ್ಞೆಡು ಕೃಷ್ಣಡ ಪರಿಶುದ್ಧವಾಯಿನ ಭಕ್ತಿ ಇತ್ತನೇರ್ದ ಅವರಾರು ಸುಲಭವಾದಿ ಪರೀಕ್ಷೆಡ್ ಗೆಲ್ತೇರು ತುಲೆ ಭಕ್ತಿ ಹಿಡ್ದು ನಮ್ಮ ಈಸಿ ಆದ ಗೆಲ್ತಾ ಅಂಜದ ಮಿತ್ತು ಕೊಡ್ದಿತ್ತೇರು ಪ್ರಭುಪಾದ ಉದಾಹರಣೆ ಐನೇ ಪಿರ ರಿಪೀಟ್ ಮನ್ಪೇರು ಶ್ರೀ ಯಮುನಾಚಾರ್ಯರ್ನ ಶ್ಲೋಕದ ಉದಾಹರಣೆ ಅಂಚನೆ ಪ್ರಾಮಾಣಿಕನಾಯನ ಭಗವದ್ಭಕ್ತೆ ಭಗವಂತನ ಅನುಯಾಯಿಯಾದ ಉತ್ತಮ ಅಭಿರುಚಿನ ಬೊಲೆಪ ಒಂದು ಆಧ್ಯಾತ್ಮಿಕ ಸಂತೋಷನ ಬಯಸುವೆ ಪಂಡ ಆಗ ಹೈಯರ್ ಟೇಸ್ಟ್ ಬಂದಾಗ ಲೋವರ್ ಟೇಸ್ಟ್ ಪೋದು ಬಿಡ್ಪುಂಡು ಈತ ಒಂಜಿ ವ್ಯಕ್ತಿಗೆ ತುಲೆ ಸೈಕಲ್ ಉಪ್ಪುಂಡು ಸೈಕಲ್ ಮಸ್ತ್ ಉಪ್ಪುಂಡು ಓಕೆ ಬೈಕ್ ತಿಕ್ಕದಾನ ಸೈಕಲ್ ದುವೆ ಪೋಪುಂಡು ಏರು ಮಾರೆ ಸೈಕಲ್ ಬೊಕ ಬೈಕ್ ಬೊಕ ಕಾರ್ ತಿಕ್ಕದಾನಾಗ ಬೊಕ ಬೈಕ್ದೆಲ್ಲ ಪೋಪುಂಡು ಏರೆಗಾಲ್ನ ಅಂಚೆನೆ ನಮ್ಮ ಹೈಯರ್ ಟೇಸ್ಟ್ ಡೆವಲಪ್ ಮಾಡ್ಪುಂಡು ಐನ್ ಭಗವಂತ ಪನ್ಪೇರು ಭಗವದ್ಗೀತೆ ಏನು ಪನ್ಪುಂಡು ಐನ್ ಪ್ರಭುಪಾದ್ ಪನ್ಪೇರು ತುಲೆ ಭಗವಂತನ ಅನುಯಾಯಿಗೆ ಉತ್ತಮ ಅಭಿರುಚಿನ ಬೊಲೆಪ ಒಂದು ಆಧ್ಯಾತ್ಮಿಕ ಸಂತೋಷನ್ ಬಯಕ್ ಇಚ್ಛೆ ಮನ್ಪಯೇ ಅಂಚದು ಪೂರ ಹೈಕ ಇಂದ್ರಿಯ ಸುಖನ ದೂರ ಮನ್ಪೆ ದುವೆ ಗೆಲ್ಪು ನೆತ ಒಂಜಿ ಗುಟ್ಟು ಸೀಕ್ರೆಟ್ಗೆ ಅಂಚ ನಮ್ಮ ಭೌತಿಕ ಜಗತ್ತಲ್ಲಿ ವಿನ್ನ ಹೊಂಡ ನಮಗೆ ದೇವರನ ಬಗ್ಗೆ ಎಡ್ಡೆ ಗೊತ್ತುಬೋದು ಓಕೆ ತೆರಿಯೋಡು ನಮ್ಮದಾಯೆ ಡೈಲಿ ಮಾತಾಡಲ್ಲ ಪನ್ಪನೆ ಶ್ರವಣ ಮನ್ಪುಲೆ ಕೇಳನೆ ಕ್ಲಾಸ್ ಕೇಳನೆ ನಾವು ಮಸ್ತ್ ವಿಷಯ ಕಲ್ಪೆರ್ತಿಕೊಂಡು ಭಾಗವತಂ ಭಗವದ್ಗೀತಾ ಸುಮಾರು ಧರ್ಮ ಗ್ರಂಥಗಳು ನೆರ್ದು ನಮ್ಮ ಬುದ್ಧಿ ಸ್ಟ್ರಾಂಗ್ ಆಪುಂಡು ಬುದ್ಧಿ ಸ್ಥಿರ ಆಪುಂಡು ಓಕೆ ಅಂಚದು ಈ ಜ್ಞಾನ ಪನ್ಪುನ ಬುದ್ಧಿದ ಪೆಟ್ರೋಲ್ ಇತ್ತು ಲೆಕ್ಕ ಅಂಚದು ಕೃಷ್ಣ ಪ್ರಜ್ಞೆ ಇಜ್ಜನ್ನಾಯ್ ಕೃತಕವಾದ ತುಳಿತಡ್ದು ಇಂದ್ರಿಯಲೆ ನಿಯಂತ್ರಿಸೋನ ಬಹಳ ಶಕ್ತನೇ ಅದು ಆಂಡಲ ಅಂತಿಮವಾದ ಸೋಪುವೆ
ದಾಯಪಂಡ ಇಂದ್ರಿಯ ಸುಖದ ಮಸ್ತ್ ಅಲ್ಪ ಯೋಚನೆ ಆಗ ఆయన ಬಯಕೆಲೇನು ತೃಪ್ತಿ ಮನ್ಪೊನ್ನಂಚಿನೆ ఆయన ಕಲಕಾದು ಬುಡ್ಪುಂಡು ನಾವು ಕಲಂಕಾದು ಬುಡ್ಪುಂಡು ಅಂಚದ ಇದೇನು ಮುಲ್ಪ ಪನ್ಪೆ ಭಾರಿ ಸ್ಪಷ್ಟವಾದ ನಮಕ್ ಅದಕ್ಕೋಸ್ಕರ ನಮ್ಮ ಇಂದ್ರಿಯಲ್ಲೇ ನಮ್ಮ ನಿಯಂತ್ರಣ ಅನ್ಪೋಡು ಓಕೆ ಎಂಚ ನಿಯಂತ್ರಣ ಅನ್ಪೋಲಿ ಭಕ್ತರಿಗೆ ಈಸಿ ಶ್ರವಣ ಕೀರ್ತನ ಸ್ಮರಣ ಇಂಚಿನ ಭಕ್ತಿ ಸೇವೆಡೆ ಎಂಗೇಜ್ ಆಂಡ ಇಂದ್ರಿಯ ನಿಯಂತ್ರಣ ಮನ್ಪೆರೆ ಈಸಿ ಆಪು ಅಂಚದ ಓಕೆ ಇಂದ್ರಿಯ ಭಯಂಕರ ಭಯಂಕರ ಪವರ್ಫುಲ್ ಅಂಚದ ಅವು ಚಂಡಮಾರುತ ಇತ್ತು ಲೆಕ್ಕ ಮನಸ್ಸು ನಮ್ಮ ಒಂಜೇಟ್ ಪಾಂಡ ಯೋಚನೆ ಓಡೆ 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 ಎಂಚಿನ ಅದು ಪೋಪು ಭಗವಂತ ತುಲೆ ಭಗವದ್ಗೀತೆ ಪನ್ಪೇರು ಇಂಚ ಪಂಡ ಮುಲ್ಪ ಪನ್ಪೇರು ತುಲೆ ವಿಷೇಂದ್ರಿಯದ ಸಂಪರ್ಕ ದುಃಖ ಉಂಡು ಮನ್ಪುನೆರ್ದಾವರ ವಿವೇಕಿ ಆಯ್ನೆ ಐಟ್ ತೊಡಗುಜೆ ಪಂಡ ಬುದ್ಧಿವಂತ ವ್ಯಕ್ತಿರೇ ಗೊತ್ತುಂಡು ಈ ಇಂದ್ರಿಯ ಸುಖ ಒಂತ ಟೈಮ್ ಮಾತ್ರ ಬೊಕ್ಕ ನಮಗ ದುಃಖ ಮೊದಲು ತೋರುತ್ತಲಿದೆ ಮಧುರ ಸುಖ ಕಡೆಯಲ್ಲಿ ದುಃಖ ಅನೇಕ ಫಸ್ಟ್ ಮಜಾ ಬೊಕ್ಕ ದುಃಖ ತಿಕ್ಕು ನಂಚದ ಭಗವಂತ ಪನ್ಪೇರು ಅರ್ಜುನ ಇಂಚಿನ ಸುಖ ದುಃಖ ಆದಿಲ ಉಂಡು ಅಂತ್ಯಲ ಉಂಡು ಫಸ್ಟ್ಗೆ ಸುಖ ಅವು ಪರ್ಮನೆಂಟ್ ಸುಖ ಆತ್ ವರ ಬರ್ಪುಂಡು ಪೋಪುಂಡು ಆದಿಲ ಉಂಡು ಅಂತ್ಯಲ ಉಂಡು ಅಂಚಾಯ್ನೆರ್ದಾವರ ವಿವೇಕಿ ಆಯ್ನಾಯ್ ವಿವೇಕಿ ಪಂಡ ಬುದ್ಧಿವಂತ ಆಯ್ನಾಯ್ ಇಂಚಿನೆಟ್ ಖುಷಿ ಮನ್ಪುಜೆ ಇಂಚಿನ ಇಂದ್ರಿಯ ಸುಖತ ನೆಟ್ಟಾಯ್ ಮಜಾ ಮನ್ಪೇರ್ನೇ ಬರ್ಪುಜೆ ಅಂಚದ ಆಯ್ದಾದ ಮನ್ಪೆ ಪೂರ ಸೈಸೊನ್ಬೆ ತುಲೆ ಈ ಜಗತ್ತಡ ಅಂಚಿನ ವ್ಯಕ್ತಿಯೇ ಸುಖಿಯಾದುಪ್ಪನ ಇಂದ್ರಿಯ ತೃಪ್ತಿ ಮನ್ಪುನಕ್ಲತ್ತು ಇಂದ್ರಿಯ ತೃಪ್ತಿದ ಬಯಕೆನ ಸಹಿಸೋನ್ಬೇರು ಪಂಡ ಅಕ್ಲು ಬುದ್ಧಿ ಹಿಡ್ದು ತೆರಿಯೋನ್ಬೇರು ಇತ್ತೆ ಮನಸ್ಸಕ್ಕೇನೊಂದು ಉಂಡು ಅಣ್ಣ ಮನಸ್ಸಾದ ಕೇನೊಂದು ಇತ್ತಲ್ಲ ಆಕ್ಲ ಮನಸ್ಸು ಆಕಲ ಕಂಟ್ರೋಲ್ ಅಜ ನಮ್ಮ ಮನಸ್ಸನ್ನು ಕಂಟ್ರೋಲ್ ಮನ್ಪು ಓಕೆ ನಮ್ಮ ಭಕ್ತಿ ಬತ್ತನ ಖಂಡಿತವಾದ್ಲ ನಮ್ಮ ಮನಸ್ಸು ಕಂಟ್ರೋಲ್ ಆಪು ನಮ್ಮ ಇಚ್ಛೆ ಬರೋಂದಿತ್ತಲ್ಲ ನಮಗೆ ಬುದ್ಧಿ ಪನ್ಪುಡೋ ಇಚ್ಛೆ ಬರೋನು ನಾಂಡ ಮನ್ಪೆರ ಬಲ್ಲಿ ಭಗವಂತ ಅಂಚ ಪಂತೆರ ನಮ್ಮ ಈ ಭಗವದ್ಗೀತೆ ಭಾಗವತಂ ರಾಮಾಯಣ ಮಹಾಭಾರತ ಇದೇನು ಮಾತ್ರ ಕೇಂಡ್ ಆಪುಡೋ ಭಗವಂತ ಇಂಚ ಪಂತೆರು ಇದೇನು ಮನ್ಪೆರ ಬಲ್ಲಿ ಕೋಪ ಮನ್ಪೆರ ಬಲ್ಲಿ ಕೆಲವರ ಮಸ್ತ್ ಕೋಪ ಬರೋನು ಭಗವಂತ ಪಂತೇರು ಭಗವದ್ಗೀತೆ ಕೋಪ ಮನ್ಪೆರ ಬಲ್ಲಿ ಕೋಪಡ್ದು ಪೂರ ಸರ್ವನಾಶ ಅದು ಬೋಪುಂಡು ಅಪ್ಪಾಗ ಆಕ್ಲಿಗೆ ಅಲ್ಪ ಫ್ಲ್ಯಾಶ್ ಆಪುಂಡು ಅಪ್ಪಾಗ ಆಕ್ಲು ಕೋಪ ಮನ್ಪುನ ಆಕ್ಲ ಕಂಟ್ರೋಲ್ ಆಪುಂಡು ಐಕೆ ನಮಕ್ಕೇ ನೋಡಿ ಭಗವಂತನ ಸದ್ವಿಚಾರನ್ ಕೇನು ನೆಡ್ದು ನಮ್ಮಡ ಪೂರ ಎಡ್ಡೆ ಗುಣ ಬರ್ಪುಂಡು ಅಂಚದ್ ಭಗವಂತ ಪನ್ಪೇರ್ ತುಲ ಏನು ಪೂರ ಸೈಸೋನು ಅವು ಒಂಜಿ ಕೇನುಂಡು ಪಂಡ ಏನು ಕೊರ್ಪುನೆ ಅತ್ತಿಗೆ ಇಂದ್ರಿಯ ನಮಕ್ ಸಹನೆ ಬೋಡು ಏತ್ ಪನ್ಪೇರ್ ಭಗವಂತ ಶಕ್ನೋತಿ ಹೈವಯ ಶೋಡುಂ ಪ್ರಾಕ್ಷರೀರ್ವಿಮೋಕ್ಷಣಾತ್ ಕಾಮ ಕ್ರೋಧೋದ್ಭವ ವೇಗಂ ಸಯುಕ್ತ ಸುಖಿ ನರಹ ಈ ದೇಹನ ಬುಡುಪುನೆಕ್ ದುಂಬೆ ಹೈಕ ಇಂದ್ರಿಯದ ಬಯಕೆಲೆನ ಸೈಸೊಂದು ಕಾಮಕ್ರೋಧದ ಆವೇಗನ್ ಇರು ತಡೆಯೋನೆರೆ ಶಕ್ತ ಆಯ್ನ ಮನುಷ್ಯನೇ ಈ ಲೋಕಡ್ ಎಡ್ಡೆ ಸ್ಥಿತಿಡುಪ್ಪೆ ಬೊಕ್ಕ ಸುಖವಾದುಪ್ಪೆ ಸಯುಕ್ತ ಸುಖಿ ನರಹ ತುಲ ಐನು ತೃಪ್ತಿವಂತನಕಲು ಸುಖವಾದುಪ್ಪು ಇರಂದತ್ತು ಐನು ಸೈಸೋನ್ ಬೇರೆ ಇಚ್ಛೆ ಒಪ್ಪುಂಡು ಕಾಮದ ಬಯಕೆ ಮಾತ್ರೆಗಳು ಒಪ್ಪುಂಡು ಅವಂತೂ ಕಾಮನ್ ಅಣ್ಣ ನಮ್ಮ ಬುದ್ಧಿ ಇರ್ದು ದೇವರ ವಿಷಯಕ್ಕೆ ಏನನ ನಮಗೆ ಗೊತ್ತಾಗ್ಬಿಡಿ ಇದ ಬ್ರಹ್ಮಚಾರಿಗೆ ದಾಯ ವಿದ್ಯಾರ್ಥಿ ಜೀವನ ಪನ್ಪೇರು ಅಕ್ಲಿಗೆ ಎಡ್ಡೆ ಟ್ರೈನ್ ಮಂತ್ ಉಪ್ಪೇರು ಓಕೆ ಈ ಲೈಂಗಿಕ ಸುಖ ಪಂಡ ಇಂಚಿನ ಓಕೆ ಅವು ಗೊತ್ತುಪ್ಪುಂಡು ಅಂಚದ ಅಕ್ಲಿಗೆ ಗೊತ್ತುಪ್ಪುಂಡು ಅವು ದುಃಖನೇ ಅಂಚದ ಅಕ್ಲ ಏನು ಪೂರ ಸಹಿಸೋನ್ವೆ ಇದೇ ಬ್ರಹ್ಮಚಾರಿ ಮತ್ತು ಇಂಚ ಆಪೇರು ನೈಷ್ಠಿಕ ಬ್ರಹ್ಮಚಾರಿ ಅಕ್ಲ ಆತು ನಾಲೆಜ್ ಉಪ್ಪುನಾಗ ಬುದ್ಧಿ ಹಿಡ್ದು ಅರ್ಥ ಮಂತೋನ್ವೆ ಇಂಚ ನೆಟ್ಟು ಸುಖ ಇಜ್ಜಿ ಪಂಡ ಅವು ಸುಖ ಪನ್ಪುನ ನಮ್ಮ ಯೋಚನೆ ಮಾತ್ರ ನಿಜವಾದ್ಲ ಸುಖ ಇಜ್ಜಿ ಭೌತಿಕ ಜಗತ್ತರು ಸುಖ ಇಜ್ಜಿ ದಾಯ ಪನ್ಪೇರು ಕೃಷ್ಣ ದುಃಖಾಲಯಂ ಅಶಾಶ್ವತಂ ದುಃಖಾಲಯಂ ಅಶಾಶ್ವತಂ ಮುಲ್ವ ಸುಖ ಪನ್ಪುನ ಇಂಚಿ ನಿಜವಾಯನ ಸುಖ ನಮಗೆ ತಿಕ್ಕುನೆ ಭಗವಂತನ ಭಕ್ತಿ ಅಂಚದ್ ಭಕ್ತಿ ಮನ್ಪುನಕ್ಲೆಗೆ ಸುಖ ತಿಕ್ಕುನ ಯಮುನಾಚಾರ್ಯರ್ ಪನ್ನಂಚ ಅಂಚದ ಐತ ಬಗ್ಗೆ ಯೋಚನೆ ಮನ್ಪುನ ಆ ಯೋಚನೆಗೆ ನಾನು ಉಬಿದು ಬಿಡ್ಪೇನ್ ಅಂಚದ ಮುಲ್ಪ ಪನ್ಪೇರು ತುಲೆ पण एतो जन बली आपेर तुले ಪರಿಣತ ಗುರುನೆರ್ದು ಪರಿಣತ ಪಂಡ ಪರಂಪರೆರ್ದು ಬರ್ಪುನ ಓಕೆ ಪರಿಣತ ಪಂಡ ಎಡ್ಡೆ ತೆರಿನಾರು ಪಂಡ ಶಾಸ್ತ್ರನ ಮಾತ ಎಡ್ಡೆ ಕಲ್ತನಾರ್
ಶಾಸ್ತ್ರ ಎಂಚಿನ ಪಂತೆರ ಅವು ಮತ್ತೆ ಗೊತ್ತುಂಡು ಪಂಡ ಪರಿಣತ ಗುರು ನಡೆದು ಪಂಡ ಎಡ್ಡೆ ಶಾಸ್ತ್ರನ ಅಧ್ಯಯನ ಮಂತನ ತೆರಿನ ಗುರು ಪರಂಪರೆದ ಬತ್ತನ ಗುರು ನೆಡ್ದು ಬ್ರಹ್ಮಚಾರಿ ಕಟ್ಟುನಿಟ್ಟಾಯನ ವ್ಯವಸ್ಥಿತ ತರಬೇತಿ ಪಡೆಯಿಜಿಂದ ಆಯೆ ಆ ವಿದ್ಯಾರ್ಥಿ ಆ ವಿಧೇಯ ವಿದ್ಯಾರ್ಥಿ ಆಯ್ಜಿಂದ ಪಂಡ ಸರಿಯಾಯನ ಸ್ಟೂಡೆಂಟ್ ಆಯ್ಜಿಂದ ಬ್ರಹ್ಮಚಾರಿ ಪಂಡದ ಲೆಪ್ಪುನಾಯೆ ಪಂಡ ಇಂಚ ಪುದರ್ಗ ಡ್ರೆಸ್ ಪಾರ್ದಲ ಉಪ್ಪೇರು ಬ್ರಹ್ಮಚಾರಿ ಲೆಕ್ಕನೆ ಉಪ್ಪೇರು ಸುಲಭವಾದ ಲೈಂಗಿಕ ಆಸಕ್ತಿದ ಬಯಕೆಗೆ ಬಲಿಯಾದ ಬಿಡ್ಪೇರು ಅಂತ ಪ್ರಭುಪಾದ ಪಂಪೇರು ತುಲೆ ನಮ್ಮ ಡ್ರೆಸ್ ಪಾಡು ನೆಟ್ಟು ಸ್ಯಾಫ್ರಾನ್ ಪಾಂಡ ಮಲ್ಲ ಬೇಲೇಜ್ ಓಕೆ ಕಲರ್ ಮಂತದ ನೆಟ್ ಮುರ್ಕದ್ ಪಾಡ್ದು ಬಿಡೋಲಿ ಅಂಚದ ಐನೊಂದು ಮನ್ಪುನ ಆತ ಈಸಿ ಇಚ್ಚಿ ಇಲ್ಲ ಎಷ್ಟೋ ಜನ ಬಲಿಯಾಪ ನಮ್ಮ ತೂಪ ಅಂಚದ ಅಕ್ಲು ಸುಲಭವಾದ ಬಲಿಯಾಪ ಅದಕ್ಕೋಸ್ಕರ ಅಕ್ಲಿಗೆ ಎಡ್ಡೆ ಪಂಡ ಎಡ್ಡೆ ಪರಂಪರೆಡ್ ಬತ್ತು ಎಡ್ಡೆ ಪರಿಣತ ಗುರು ನಡೆದ ಅಕ್ಲಿಗೆ ಮತ್ತು ಶಿಕ್ಷಣ ತಿಕ್ಕನ ಶಾಸ್ತ್ರ ಎಂಚಿಂಚಿನ ಪಂತೇರು ನಮ್ಮ ಇಂದ್ರಿಯನ ಎಂಚ ಕಂಟ್ರೋಲ್ ಮನ್ಪೋಡು ಅಂಚಾಂಡ ಅಕ್ಲು ಪಾರಾಪೇರು ಎಂಚಿನ ಅಕ್ಲ ಪಂಡ ಅಕ್ಲು ಡ್ರೆಸ್ ಪಾಡೋಡು ಇಚ್ಚಿ ಓಕೆ ಅಂಚ ಡ್ರೆಸ್ ಪಾಡು ನಮ್ಮ ಐನತ್ತು ನಮ್ಮ ಕ್ವಾಲಿಟಿ ಕೊಡಿದೆ ಸಾಧು ಡ್ರೆಸ್ಸಡ್ದು ಏರ್ಲ ಸಾಧು ಅಪ್ಪುಜಾರು ಶಾಸ್ತ್ರ ಪನ್ಪುಂಡು ಸಾಧವ ಸಾಧು ಭೂಷಣ ಅಕಲ ಸಾಧುನ ಗುಣ ಅವು ಭೂಷಣ ಪಣ ಅಕಲ ಗುಣ ತಿತಿಕ್ಷವ ಕಾರುಣಿಕ ಸುಹೃದ ಸರ್ವದೇಹಿನ ಅಜಾತ ಶತ್ರವ ಶಾಂತ ಈ ಮತ ಕ್ವಾಲಿಟಿ ಪನ್ಪೇರು ಬೊಕ ಭಗವಂತ ಮೈನ್ ಕ್ವಾಲಿಟಿ ಹೆಂಚಿನ ಪಂಡ ಮೈ ಅನನ್ಯ ಭಾವೇನ ಭಕ್ತಿಂ ಕುರ್ವಂತಿ ಏ ದೃಢಾಂ ಮದರ್ತೆ ತ್ಯಕ್ತ್ವ ಕರ್ಮಾಣಾಂ ತ್ಯಕ್ತ್ವಾ ಸ್ವಜನ ಬಾಂಧವ ಅಂದು ಫಸ್ಟ್ ಕ್ವಾಲಿಟಿಗೆ ಸಾಧುನ ಮೈ ಅನನ್ಯ ಪಣ ಭಗವಂತಡ ಅನನ್ಯವಾಯನ ಭಕ್ತಿ ಅವು ಸಾಧುನ ಫಸ್ಟ್ ಕ್ವಾಲಿಟಿ ಮೈ ಅನನ್ಯ ಭಾವೇನ ಭಕ್ತಿಂ ಕುರುವಂತಿ ಏ ದೃಢಾಂ ದೃಢವಾಯನ ಭಕ್ತಿ ಭಗವಂತಗೋಸ್ಕರ ಎಂಚಿನ ಮನ್ಪೆಲ ರೆಡಿ ಮದರ್ತೆ ತ್ಯಕ್ತ್ವ ಕರ್ಮಾಣಂ ದೇವರಿಗೋಸ್ಕರ ಎಂಜಿನ ಕೆಲಸ ಎಲ್ಲ ಪ್ರಾಬ್ಲಮ್ ಬರೋಂದಿತ್ತು ನಾ ಕೆಲಸನ ಬಿಡ್ರೆಲ್ಲ ರೆಡಿ ತ್ಯಕ್ತ್ವಾ ಸ್ವಜನ ಬಾಂಧವ ಏ ಸಂಬಂಧದಕ್ಲ ಅಡ್ಡಿ ಬರ್ಪೇರು ಅಕ್ಲೇನ್ ಬಿಡ್ಲೆಲ್ಲ ರೆಡಿ ಪಣ ಅಕ್ಲ ಸಾಧುಗೆ ಅವು ಸಾಧುನ ಫಸ್ಟ್ ಕ್ವಾಲಿಟಿ ಭಾಗವತಡೆ ಯಾನತ್ ಪಂಪನೆ ಭಾಗವತಡಿ त्याने ಎಂಜಿನ ಶ್ಲೋಕ ಪಂಡೆ ಭಾಗವತದ ಕಪಿಲ ಭಗವಂತ ಐನ್ ಪಂಪೆ ನಮ್ಮ ಮೂಜಿನ ಸ್ಕಂದಡ್ ಭಾಗವತಡ್ ಕಪಿಲ ಭಗವಂತ 25ನೇ ಅಧ್ಯಾಯ ಕಪಿಲ ಸಾಂಖ್ಯ ಒಲ್ಪ ಸ್ಟಾರ್ಟ್ ಆಪುಂಡು ಅಲ್ಪನೆ ಅರ ಪನ್ಪೇರು 25 ಪಂಡ ಗ್ಲೋರೀಸ್ ಆಫ್ ಡಿವೋಷನ್ ಸರ್ವಿಸ್ ಅಂಚದ ಭಕ್ತಿನ ಪಂಡ ಐತ ವೈಭವನ್ ಪನ್ಪೇರು ತೊಲೆ ಮುಲ್ಪುಂಡು ಮುಲ್ಪ ಪನ್ಪೇರು 5 ನಿಮಿಷ ನೆಕ್ ದುಂಬುದ ಶ್ಲೋಕ ನೆಕ್ಸ್ಟ್ ಶ್ಲೋಕ ತಿತಿಕ್ಷವದ ನೆಕ್ಸ್ಟ್ ಶ್ಲೋಕ ಮೈ ಅನನ್ಯ ಭಾವೇನ ಭಕ್ತಿಂ ಕುರ್ವಂತಿ ಏ ದೃಢ ಮತ್ಕೃತೆ ತ್ಯಕ್ತ್ವ ಕರ್ಮಾಣಸ್ ತ್ಯಕ್ತ್ವಾ ಸ್ವಜನ ಬಾಂಧವ ಸಚ್ ಎ ಸಾಧು ಎಂಗೇಜಸ್ ಇನ್ staunch devotional service to the Lord without deviation. ಅನನ್ಯವಾಯನ ಪಂಡ ಅನ್ಯ ಬೇತೆ ಯೋಚನೆನೇ ಜಿ ದೇವರನ್ನ ಬಿಡ್ದು ಫಾರ್ ದ ಸೇಕ್ ಆಫ್ ದ ಲಾರ್ಡ್ ಹಿ ರಿನೌನ್ಸ್ ಆಲ್ ಅದರ್ ಕನೆಕ್ಷನ್ ಪಂಡ ದೇವರಿಗೋಸ್ಕರ ಎಂಚಿನ ಅಡ್ಡಿ ಬತ್ತನ ಏನು ಪೂರ ಬುಡ್ಲ ರೆಡಿಗೆ ಸಚ್ ಎ ಫ್ಯಾಮಿಲಿ ರಿಲೇಶನ್ಶಿಪ್ ಆ್ಯಂಡ್ ಫ್ರೆಂಡ್ಲಿ ಅಕ್ವಟೆನ್ಸಸ್ ವಿತ್ ದ ವರ್ಲ್ಡ್ ಈ ಜಗತ್ತಡು ಮಲ್ಲ ಫ್ರೆಂಡ್ಸ್ ಉಳ್ಳೇರೋ ದೇವರನ ವಿಷಯಕ್ಕೆ ಅಡ್ಡಿ ಬರ್ಪೇರ ಪೂರ ಬುಡ್ರಿ ರೆಡಿ ದೇವರಿಗೋಸ್ಕರ ಸರ್ವಸ್ವಲ್ನ ಬುಡ್ರಿ ರೆಡಿ ಪಣ ದೇವರ ನೊಂಜಿ ಬುಡಾಯರ್ ಅಂಚ ಅಂಚಗೆ ಪಣ ಅಂಚಿನ ಪಣ ಕಪಿಲ ಭಗವಂತ ಪನ್ಪನೆ ಅಂಚಿನ ಭಕ್ತರ್ನ ನಮ್ಮ ಸಂಘ ಬಂದ್ಪಡಿ ಅಂಚದ ಅಂಚಿನ ಅಕಲ ಸಂಘ ಮಂತನ್ ದಾದಾಪುಣಿಗೆ ನಮ್ಮ ಪುರಾ ಬಂದ ನಡೆದು ನಮ್ಮ ಬಿಡುಗಡೆ ಅಪ್ಪಗೆ ಸತಾಂ ಪ್ರಸಂಗಾನ್ ಮಮ ವೀರ್ಯ ಸಂವಿದೋ ಭವಂತಿ ಹೃತ್ಕರ್ಣ ರಸಾಯಣ ಕಥಾ ತಜ್ಜೋಷಣಾತ್ ಆಸ್ವಪವರ್ಗ ವರ್ತಮನಿ ಶ್ರದ್ಧಾ ರತಿರ್ ಭಕ್ತಿರ್ ಅನುಕ್ರಮಿಷ್ಯತಿ
in the association of pure devotees. Okay, ನಮ್ಮ ಎಡ್ಡೆ ಭಕ್ತರನ ಸಂಗಡ ಮತ್ತಂಡ discussion of the pastimes and activities of the supreme personality of Godhead. ತುಲೆ ಪಣ ದೇವರನ ಬಗ್ಗೆನೇ ಪಾತಿರೋಂದುಪ್ಪ, ಪಣ ದೇವರನ ಗುಣಗಾನ ಮನ್ಪ, ಅರ್ನ ಲೀಲೆದ ಬಗ್ಗೆ ಡಿಸ್ಕಷನ್ ಪಣ ಅವು ವೆರಿ ಪ್ಲೀಸಿಂಗ್ ಆ್ಯಂಡ್ ಸ್ಯಾಟಿಸ್ಫೈಡ್ ಟು ದ ಇಯರ್ ಆ್ಯಂಡ್ ಆರ್ಟ್. ಹೌದಾದ ಮನ್ಪು ನಮ್ಮ ಕೆಬಿಕ್ ಬೊಕ್ಕ ಹೃದಯಗ್ ಮಸ್ತ್ ಆನಂದನ್ ಕನತ್ ಕೊರ್ಪು ನಮ್ಮ ತೃಪ್ತಿ ಆದ್ಬಿಡ್ಪ. ಬೈ ಕಲ್ಟಿವೇಟಿಂಗ್ ಸಚ್ ನಾಲೆಜ್ ಒನ್ ಗ್ರ್ಯಾಜುಲಿ ಬಿಕಮ್ ಅಡ್ವಾನ್ಸ್ಡ್ ಆನ್ ದ ಪಾತ್ ಆಫ್ ಲಿಬರೇಷನ್. ತುಲೆ ಅಕ್ಲು ಮುಕ್ತಿದ ಮಾರ್ಗ ಪೋಪೇರ್ ಅಂಚಿನ ಜ್ಞಾನನ ನಮ್ಮ ಬೊಲೆಪಾಂಡ. ಪಣ ದೇವೇರ್ನ ಬಗ್ಗೆ ನಮ್ಮ ಪೊಕ್ಕಡೆ ಟೈಮ್ ವೇಸ್ಟ್ ಮನ್ಪರೆ ಬಲ್ಲಿತ್ತೆ ದಾಯ ಪನ್ಪುನೆ ಶಾಸ್ತ್ರ ನಮಗೆ ದಾಯ ಪನ್ಪುನೆ ನಮ್ಮ ಪೊಕ್ಕಡೆ ಆಕಲ ಮೆಕ್ಕಲ ಸುದ್ದಿ ಪಾತ್ರ ನಮ್ಮ ದಾಲೇಜಿ ನಮ್ಮ ಪ್ರೋಗ್ರೆಸ್ ಆಪಜಿ ನಮ್ಮ ತೀರ್ತೆ ಬೂರುನೆ ಆ ಯೋಚನೆ ನಮ್ಮ ಬುರು ಅಂಚ ನಮ್ಮ ಆಯ್ನಾತ್ ಟೈಮ್ನು ದೇವೇರ್ನ ಬಗ್ಗೆ ಚರ್ಚೆ ಮನ್ಪೆರೆ ಭಾಗವತಡ್ ಎಂಚಿನ ಪಂತೆರ್ ಭಗವಂತ ಭಗವದ್ಗೀತಡ್ ಎಂಚಿನ ಪಂತೆರ್ ಆಯ್ತ ಬಗ್ಗೆನೆ ನಮ್ಮ ಚರ್ಚೆ ಮನ್ಪುನೆಟ್ ಕುಲ್ಲೋಡಿ ದೇವೇರ್ನ ವಿಷಯ ಒಟ್ರಾಸಿ ಅಂಚದ ಅವು पण आत इंदू आयजिल मल्लेजी नारद मुनि भागवतड पन्पेर अंचिन ಒಂಜಿಂದು आत एड्डेड रचना आयजिल मल्लेजीगे तुले एत पन्पेर पण आयन प्रामाणिकवायन जन स्वीकार मन्पेरी पट्टांग हाकून अक्ले गव आपुची अक्ले कॉमेडी बोर्डो बाकी द टॉपिक बोर्ड अल्प मुल्पद अक्ले गवे खुशी कोरपन प्रामाणिकवायन जन तुले ಏರ್ ಕಕ್ಕದಂಚೇನೆ ಉಲ್ಲೇರ್ ಅಕ್ಲೆಗ್ ಪಿದೈದ ಟಾಪಿಕ್ ಜಾಸ್ತಿ ಬೋರ್ಡ್ ಅಕ್ಲಿಗೆ ದೇವರನ ಈ ಶ್ಲೋಕ ಪನ್ಪುನ ದೇವರನ ಕತೆ ಪನ್ಪುನ ಅವು ಮತ್ತೆ ಜಾಸ್ತಿ ಇಷ್ಟ ಆಪುಜಿ ಅವು ಚೂರು ಚೂರು ಹೆಂಗ ಅಂಚಿನ ಏತೋ ಜನೋಲ್ಲ ಅಂಚಿನಕ್ಲ ಹೈಯೆಸ್ಟ್ ತುಲೆ ಭಾಗವತ ನಾರದ್ ಮುನಿ ಏತ್ ಪನ್ಪೇರ್ ಪಂಡ ಮೇರೆಗ್ ವೇದವ್ಯಾಸರಿಗೆ ಪನ್ಪುನ ಶ್ಲೋಕ ಅಂದು ಪ್ರಭುಪದ ಇಚ್ಚಿನ ಜಾಗ ಕೊಟ್ಟು ಮನ್ಪೇರಿದ್ದೇನ ನಯದ್ವಚಶ್ಚಿತ್ರಪದಂ ಹರೇರ್ಯಶೋ ಜಗತ್ ಪವಿತ್ರಂ ಪ್ರಗೃಣೀತ ಕರ್ಹಿ ಚೇತ್ ತದ್ವಾಯಸಂ ತೀರ್ಥ ಮುಷಂತಿ ಮಾನಸ ನಯತ್ರ ಹಂಸ ನಿರಮಂಚು ಶಿಕ್ಷಯ. ದಾಯಪಂಡ ದೇವೇರು ಮಾತ್ರ ನಮನ್ ಪವಿತ್ರ ಮನ್ಪೆರ ಸಾಧ್ಯ ಹಂಚದ ತುಲೆ ಎತ್ತು ಪನ್ಪೆರ್ ನಾರದ್ ಮುನಿ ಜಗತ್ ಪವಿತ್ರಂ ಪ್ರಗೃಣೀತ ಕರ್ಹಿಚಿತ್ಗೆ ಭಗವಂತ ಮಾತ್ರನೇ ಸಮಸ್ತ ವಿಶ್ವದ ವಾತಾವರಣ ಪವಿತ್ರ ಮನ್ಪೆರೆ ಸಮರ್ಥ ಐನಾರು ಅಂಚ ನಮ್ಮ ಭಗವಂತನ ವಿಷಯ ಪಾತೆರ್ನೇ ಮಾತೆರೆಗಳ ಫಾಯ್ದಾ ತಿಕ್ಕು ಆ ಜಾಗೆ ಶುದ್ಧ ಅವು ಗ್ರಾಮ್ಯ ಕಥೆ ಪಾತೆರ್ನ ದಾಲ ಪ್ರಯೋಜನ ಇಚ್ಚಿ ಟೈಮ್ ವೇಸ್ಟ್ ಪೊಕ್ಕಡೆ ಕಾಲಕ್ಷೇಪೋನ ಕರ್ತವ್ಯ ಬತ್ತು ಕುಲ್ಯ ಅಲ್ಪದ ಮುಲ್ಪದ ವಿಷಯ ಪಾತ್ರ ದಾಲ ಒಂಜಿ ಪೈಸದ ಫಾಯ್ದ ಇಜ್ಜಿ ಅಂಚದು ಆರ್ನ ಮಹಿಮೇಲೇನು ವರ್ಣಿಸವನ ಪಾತೆರಲೇನು ಸಾಧು ಪುರುಷರು ಕಕ್ಕೆ ದ ಕ್ಷೇತ್ರ ಪಂಡದು ಪರಿಗಣಿಸರು ಪಂಡ ಕಕ್ಕೆ ಮೀಪುನ ನೀರು ಓಕೆ ಒಲ್ಲ ಪನ್ಪೇರು ದುಂಬುದಾಗ್ಲ ನಮ್ಮ ಹೊಲ ಕಕ್ಕೆ ಮೀಪುನ ತೂಂಡಗೆ ಬೊಕ್ಕ ಕುಬೆ ತೋಡಿಗೆ ತಾರೆದ ಪಂಡ ಕಕ್ಕೆ ಮೀಪುನ ತುಯರ ಬಲ್ಲಿ ಪನ್ಪೇರತೆ ಅಂಚದ ಅವು ಕಾಕೆದ ಕ್ಷೇತ್ರ ಅಂಚದ ಅಕ್ಲೆ ಕಕ್ಕೆದ ಅಂಚಿನಕ್ಲೆ ಅಕ್ಲೆಗೆ ಪಿದೈದ ವಿಷಯ ಆಸಕ್ತಿ ತುಲೆ ಅಂಚದ ರಡ್ಡು ಭಕ್ತರ್ನೆಟ್ ರಡ್ಡು ಕ್ಯಾಟಗರಿ ಉಂಟು ಕೆಲವರು ಅವು ಪಿದೈರ್ದು ಮಾತ್ರ ಓಕೆ ಉಲೈ ದೇವರನ ವಿಷಯ ಆತ ಡೀಪ್ದಲ್ಲ ಪೂಜೆರು ಅವು ಮೇಲ್ಡು ಅವು ಮತ್ತೆ ಆತ್ಮತ ಒಂದು ಮನ್ ಪೋಡೊಂದಿಜ್ಜ ಆ ಶ್ಲೋಕ ಮತ್ತೆ ಕಲ್ಪೊಡೊಂದಿಜ್ಜ ಆತ್ಮತ ಪೋಡೊಂದಿಜ್ಜ ಮಿತ್ತಡು ಮಂತನೆ ಅವನು ಅಂಚಿನಕ್ಲು ನಿಜವಾದ ಅಕ್ಲಿಗೆ ಅಧ್ಯಾತ್ಮ ಪಂಡನೆ ಅರ್ಥ ಆಗ್ತದಿಂದ ಅರ್ಥ ಶಾಸ್ತ್ರ ಪನ್ಪುನ್ ಭಾಗವತ ಪಂತ್ 11ನೇ ಸ್ಕಂದ ಅಕ್ಲ ಕನಿಷ್ಠಾಧಿಕಾರಿ ಅಕ್ಲ ಲೆಕ್ಕಡ್ ದೇವ್ರ ವಾಲ್ಟಾಡಲ್ಲ ದೇವಸ್ಥಾನ ಅಕ್ಲ ಪೂರಾ ದಿಕ್ಕಲ್ಲ ದೇವರೇನು ತೂಯರ್ ಅಂಚಿನ ಕ್ಯಾಟಗರಿ ದಕ್ಲು ತುಲೆ ಅಕ್ಲೆ ಎಂಚ ಪನ್ಪನೆ ಕಾಕಾ ಕ್ಷೇತ್ರನ ಪಂಡದು ಪರಿಗಣಿಸವೇರು ಕಕ್ಕೆದ ಕ್ಷೇತ್ರಗೆ ಅವು ಕಕ್ಕೆ ಒಲ್ಪ ಬೊಡ್ಚಂದನ ಗಾರ್ಬೇಜ್ ದಕ್ಕೊಂಡು ಅಲ್ಪ ರಾಸಿಗಟ್ಲೆ ಬತ್ತು ಸೇರ್ನು ಹಂಸ ಅಂಚತ್ ಹಂಸಗ ಒಂಜಿ ಮನೋಹರವಾಯಿನ ಮಾನಸ ಸರೋವರ ಬೋಡು ಅವು ಕ್ಲೀನ್ ಆಯ್ನ ಜಾಗೆಡ್ ಉಪ್ಪುನ ಅಂಚದು ಶುದ್ಧ ಭಕ್ತರಿಗೆ ಹಂಸ ಅಂತ ಪನ್ಪುನು ಶಾಸ್ತ್ರ ಆಂಡ ಹಂಸದಂಚೆನೆ ಉಪ್ಪುನ ಸಿದ್ಧ ಪುರುಷರು ದಿವ್ಯ ಧಾಮಡು ವಾಸ ಮನ್ಪುನಕ್ಲು ಅಕ್ಲೆಗ್ ಅಂಚಿನ ಕಾಕಾ ಕ್ಷೇತ್ರಡ್ ಒವೇ ಸಂತೋಷ ತಿಕ್ಕುಜಿ ಅಕ್ಲೆಗ್ ಈ ಗ್ರಾಮ್ಯ ಕತೆ ಪಾತೆರ್ನಡೆ ಅಕ್ಲು ಪೋಯರ್ ಅಕ್ಲ ಹಿಡಿದ ಮೆಲ್ಲ ಪಿದೈ ಬರ್ಪೇರ್ ದಯಪಂಡ ಅಕ್ಲೆ ಗೊತ್ತು ಅಲ್ಪ ದಾಲ ಪ್ರಯೋಜನ ಇಜ್ಜಿನ್ ಅಲ್ಪ ನಮ್ಮ ಎತ್ತು ಪಣ ಜನ ರಾಸಿಗಟ್ಲೆ ಉಪ್ಪೇರು ಜನ ಪಾಕ ಉಪ್ಪೇರು ಅಂಚಿನ ಜಾಗ ಇರ್ತುಲೆ ಇತ್ತೆ ನಮ್ಮ ದೇವಸ್ಥಾನ ಜಾಸ್ತಿ ಜನ ಬರ್ಪುಣ ಈ ಮದಿಮೆ ಪಾರ್ಟಿದವ್ಲು ಜಾಸ್ತಿ ಜನ ಬರ್ಪುಣ
ಮದುವೆ ಪಾರ್ಟಿದವಲೇ ಜಾಸ್ತಿ ಜನ ಬರ್ಪೇರು, ದೇವಸ್ಥಾನ ಕಮ್ಮಿ ಜನ ಬರ್ಪೇರು. ಪಂಡ ಏರು ಗೊತ್ತುಂಡು ದೇವ್ರನ್ನ ಭಕ್ತರುಲ್ಲ ಅಂಚಿನಕ್ಲೆ ಬರ್ರೆ ಸಾಧ್ಯ. ಬೊಕೊಂಜ ಫೆಸ್ಟಿವಲ್ ಮಾತಾಡೆ ಕೆಲವ್ರು ಬರ್ಪೇರು, ಅಂಜಿ ಗೌಜಿ ಗಮ್ಮತ್ ಅಂಚ ಅಂಚದ ನಮ್ಮ ಐನು ನು ಮನ್ಪೆರೆ ಬಲ್ಲಿ ತುಲೆ ಏತ್ತು ಪನ್ಪೆರೆ ಬಂಡ ಭಗವಂತನ ವಿಷಯನ ನಮ್ಮ ಸ್ವೀಕಾರ ಮನ್ಪೊಡಿಗೆ ಏತ್ತು ನಾರದ್ ಮುನಿ ಪನ್ಪೆರೆ ವೇದವ್ಯಾಸರೆಗ ತದ್ವಾಗ್ವಿಸರ್ಗೋ ಜನತಾಗ ವಿಪ್ಲವೋ ಯಸ್ಮಿನ್ ಪ್ರತಿಶ್ಲೋಕಮಭದ್ಯವತ್ಯಪಿ ನಾಮಾನ್ಯನಂತಸ್ಯ ಯಶೋಂಕಿತಾನಿ ಯತ್ ಶೃಣ್ವಂತಿ ಗಾಯಂತಿ ಗೃಣಂತಿ ಸಾಧವ. ಐಕ್ ಪ್ರದಿಯಾದ್ ಆ ಭಗವಂತನ ನಾಮ ಕೀರ್ತಿ ರೂಪ ಲೀಲೆ ಇಂಚಿನ ದಿವ್ಯ ಮಹಿಮಲೆಯನ್ನು ವರ್ಣಿಸವನಂಚಿನ ಪಂಡ ವರ್ಣನೆ ಇರ್ದು ಜಿಂಜಿದುಪ್ಪುನ ಬರೆಹ ಬೇತೆ ರೀತಿದ ಸಾಹಿತ್ಯ ಅವು ಇತ್ತೆ ತಪ್ಪು ಸಾದಿ ಪತ್ತುದುಪ್ಪುನ ನಾಗರಿಕತೆದ ಅಪವಿತ್ರ ಜೀವನಡ್ ಕ್ರಾಂತಿ ಉಂಡು ಮನ್ಪುನ ಉದ್ದೇಶದ ದಿವ್ಯ ಪದಲೆದು ಕೂಡ ಸಾಹಿತ್ಯ ಅದು ಉಂಡು ಅಂಚದಿತ್ತೆ ಕಲಿಯುಗದಕ್ಲಿಗೆ ಅವು ಮತ್ತೆ ಬಿಡ್ಸಿ ಅದೇ ದೇವರ ವಿಷಯ ಶಾಸ್ತ್ರ ಕಲ್ಪನ ಐಟ್ ಮತ್ತೆ ಜನಕ್ಲಿಗೆ ಇಂಟ್ರೆಸ್ಟ್ ಇಜ್ಜೆ ತುಲೆ ಅಂಚದ ಅಂಚಿನ ಸಾಹಿತ್ಯ ದಿವ್ಯವಾಯ್ನ ಅಂದು ನಾರದರು ವೇದವ್ಯಾಸರಿಗೆ ಪನ್ಪೇರು. ಅಂಚಿನ ಸಾಹಿತ್ಯ ದಿವ್ಯವಾಯ್ನ ಒಂಜಿ ಬೇಲೆ ಅಂಚಿನ ಸಾಹಿತ್ಯ ಆತ್ತೊಂಜಿ ಎಡ್ಡೆ ರೀತಿಡ್ ರಚಿತ ಆದಿಜ್ಜಿನ ಮಲ್ಲೆಜ್ಜಿಗೆ ಎಡ್ಡೆ ಸಿಸ್ಟಮೆಟಿಕ್ ಆದ ಇದ್ದಿನ ಮಲ್ಲೆಜ್ಜಿಗೆ ಐನ್ ಏರು ಸ್ವೀಕಾರ ಮನ್ಪೇರು ಪ್ರಾಮಾಣಿಕ್ಯರು ತುಲೆ ಭಕ್ತಿಡೇರು ಪ್ರಾಮಾಣಿಕವಾದುಲೇರು ನಿರ್ಮಲ ಮನಸ್ಸದಕ್ಲು ಉಲ್ಲೇರು ಅಂಚಿನ ಜನ ಐನ್ ಕೇನ್ವೇರು ಪನ್ಪೇರು ಒತ್ತೊನ್ವೇರು ಶೃಣ್ವಂತಿ ಗಾಯಂತಿ ಗೃಣಂತಿ ಸಾಧವ. ಪ್ರಾಮಾಣಿಕವಾಯಿನ ಜನ ನಿರ್ಮಲವಾಯಿನ ಮನಸ್ಸದಕ್ಲು ಅಂಚಿನಕ್ಲು ಸ್ವೀಕಾರ ಮನ್ಪೇರು ದೇವರನ ವಿಷಯ. ಭಾಗವತಡ್ ಬರಡ್, ರಾಮಾಯಣಡ್ ಬರಡ್, ಭಗವದ್ಗೀತಡ್ ಬರಡ್, ಮಹಾಭಾರತಡ್ ಬರಡ್ ಆ ಭಕ್ತರೈನ್ ಖಂಡಿತವಾದ್ಲ ಸ್ವೀಕಾರ ಮನ್ಪೇರು ಮಕ್ಳು ಉದ್ಧಾರ ಆಪೇರು. ಅಂಚದ ಬಾಕಿ ದೋಲ ಪ್ರಯೋಜನ ಇದ್ದಿನ ಪನ್ಪೇರು ತುಲೆ ಬಾಕಿ ದಾಖಲೆ ಅವು ಎತ್ತು ಎಡ್ಡೆಂದು ವಾದು ಪಡ ಅಕ್ಲು ಬೇಕು ಒಂಜಿ ಪದ್ಯ ಪನ್ಪುಣ ಎತ್ತು ಎಕ್ಸ್ಪರ್ಟ್ ಆದು ಪಡ ಅವು ದಾಲ ಪ್ರಯೋಜನ ಇಜ್ಜಿ ಪನ್ಪೇರು. ಅವು ಭಗವಂತಗ ಪ್ರೀತಿನ ಕನತು ಕೊರ್ಪುಜ ನೈಷ್ಕರ್ಮ್ಯಮಪ್ಯಚ್ಯುತ ಭಾವ ವರ್ಜಿತಂ ನ ಶೋಭತೆ ಜ್ಞಾನ ಮಲಂ ನಿರಂಜನಂ ಕುತ ಪುನಃ ಶಶ್ವತ ಭದ್ರಮೀಶ್ವರೇ ನ ಚಾರ್ಪಿತಂ ಕರ್ಮ ಯದಪ್ಯ ಕಾರಣಂ. ಆತ್ಮ ಸಾಕ್ಷಾತ್ಕಾರದ ಜ್ಞಾನ ಲೋಕ ಮೋಹಲೆರ್ದು ಮುಕ್ತ ಆದುಪ್ಪುಂಡು ಪಣ ಅವು ಭೌತಿಕ ನೆಡ್ದು ಅವು ಮುಕ್ತ ಆದುಪ್ಪುಂಡು ಆಂಡ ಅವು ಅಚ್ಯುತನಾಯನ ಭಗವಂತನ ಕಲ್ಪನೆಡ್ಲ ಮುಕ್ತ ಇತೆ ಇಂಚಿನೇ ಉಪ್ಪಡ್ ದೇವೇರ್ನ ಮಹಿಮೇನ ದೇವೇರ್ನ ಗುಣಗಾನ ಮನ್ಪಂದನ ನಮ್ಮ ಎತ್ತು ನಮಕ್ ಜ್ಞಾನ ಇತ್ತಂಡ ಅವು ದಾಲ ಪ್ರಯೋಜನ ಇಜ್ಜಿ ಅವು ಶೋಭಿಸವಜಿ ನ ಶೋಭತೆ ಜ್ಞಾನ ಮಲಂ ನಿರಂಜನ ಅಂಚಿನ ಜ್ಞಾನ ಕೊಣೋ ದಕ್ಕಲೆ ಪನ್ಪೇರು ಅಂಚಿನ ಏತು PhD ಡಿಗ್ರಿ ಮಂತನ ದಾಲ ಪ್ರಯೋಜನ ಇಜ್ಜಿ ಪನ್ಪೇರು ನ ಶೋಭತೆ ಅವು ಒಲ್ಲ ರೈಸುಜಿ ಜ್ಞಾನ ಮಲಂ ನಿರಂಜನ ಮಲಕ್ ಸಮಾನ. ಕಾಮ್ಯ ಕರ್ಮಲು ಸಹಜವಾದೇ ದುಃಖಗ ಕಾರಣ ಅನಿತ್ಯ ಅಂಧತಮ ಅಚ್ಯುತ ಪ್ರಭುನ ಭಕ್ತಿಪೂರ್ವಕ ಸೇವೆಡು ಬಲಕೆ ಮಂತಂದನ ಪಕ್ಷಗ ಕರ್ಮದ ಪ್ರಯೋಜನ ಅಂಡಲ್ಲದಾದವು ದಾಲ ಪ್ರಯೋಜನ ಇಜ್ಜಿ. ಓಕೆ ನಮ್ಮ ತುಲೆ ದೇವೇರ್ನ ವಿಷಯ ಬುಡ್ದು ಬಾಕಿ ಎಂಚಿನ ನಮಕ್ ಗೊತ್ತಿತ್ತನಲ್ಲ ಅವು ದಾಲ ಪ್ರಯೋಜನ ಇಜ್ಜಿ. ನಮಕ್ ಮೈನ್ ಬೋಡನೆ ದೇವೇರ್ನ ಪ್ರಭುಪಾದ ಎಕ್ಸಾಂಪಲ್ ಕೊರೊಂತೇರು ನಮ್ಮ ಇತ್ತುಲೆ ಜೀವನಡ್ ಅವು ಮನ್ಪ ಅಂದು ಮನ್ಪ ಅವು ಪೂರ ಒಂಜಿ ಝೀರೋ ಇತ್ತು ಲೆಕ್ಕಗೆ ಎತ್ತು ಝೀರೋ ಉಪ್ಪಡ ತುಲೆ ಫಸ್ಟ್ ನಂಬರ್ ಇಜ್ಜಿನ ಅವು ದಾಲ ಪ್ರಯೋಜನ ಇಜ್ಜಿ ಎತ್ತು ಝೀರೋ ಇತ್ತಲ್ಲ ಪ್ರಯೋಜನ ಇಜ್ಜಿ. ಅಂಚದ ನಮ್ಮ ಜೀವನಡ್ ಎಂಚಿನ ಉಂಡು ಅಂಡ ನಮಕ್ ದೇವೇಡ ಭಕ್ತಿ ಇಜ್ಜಿ ದೇವೇರ್ ಇಜ್ಜರ್ ನಮ್ಮ ಜೀವನಡ್ ಪೂರಲ್ಲ ಝೀರೋ ಫಾರ್ಮುಲಾ ಎವ್ರಿಥಿಂಗ್ ಮೈನಸ್ ಕೃಷ್ಣ ಈಕ್ವಲ್ ಟು ಝೀರೋ ಡೆತ್ ಪೂರ ಶೂನ್ಯ ಆದ ಪೋಪು ಅಂಚ ನಮ್ಮ ಜೀವನಡ್ ಮೈನ್ ನಮ್ಮ ದೇವರಿನ ಕನವಡು ಇಂಚ ಅರ್ಜುನ ಕನತೇರು ಅಂಚ ಕನವಡು ಅಂಚ ನಮ್ಮ ದೇವರನ ಬಗ್ಗೆ ಆಯ್ನಾತ್ ತೆರಿಯೋಡ ಇಟ್ಟು ನಮ್ಮ ಆಸಕ್ತಿ ತೋಜಾಡ್ ಬೇತೆ ಭೌತಿಕ ವಿಷಯಡ ಅಂಚದ ಮುಲ್ಪ ಆ ಇಂದ್ರಿಯ ತೃಪ್ತಿಗೆ ಬಲಿಯಾಯನ ವಿಷಯದು ವಿಶ್ವಾಮಿತ್ರರ್ನಂಚಿನ ಮಹಾಯೋಗಿನಕ್ಲೆ ಪತನ ಹೊಂದುನಂಚಿನ ಸುಮಾರು ಉದಾಹರಣೆ ಉಂಡು. ಆಣ ಗೃಹಸ್ಥನಾಯ ಮಾತ್ರ ವಿಧೇಯವಾಯನ ಬೊಡೆರ್ದಿರ್ದು ಆಯ ಸುರಕ್ಷಿತ ಆಪಿಗೆ ಲೈಂಗಿಕ ಜೀವನ ಹೈಕ ಬಂಧನ ಕಾರಣ
ಓಕೆ ಲೈಂಗಿಕ ಜೀವನ ಹೈಕ ಬಂಧನ ಕಾರಣ ಅಂಚಾಯನ ಹಿಡ್ದವರ ಓರಿನ ಮೂಜಿ ಆಶ್ರಮಡ್ಲ ಅವು ನಿಷೇಧವಾದ ಗೃಹಸ್ಥಾಶ್ರಮಡ್ ಮಾತ್ರ ಐಕ ಅನುಮತಿ ಕೊಡ್ತಾರೆ. ಗೃಹಸ್ಥಾಶ್ರಮಡ್ ಮಾತ್ರ ಲೈಂಗಿಕ ಜೀವನಗ ಅನುಮತಿ ಉಂಡು, ಬೇತ ವೈಟ್ಲ ಇಜ್ಜಿ ಅಂಜದ ಶ್ರೇಷ್ಠರಾಯನ ಬ್ರಹ್ಮಚಾರಿನಕ್ಲೇನ ವಾನಪ್ರಸ್ಥರೇನ ಅಂಚಿನ ಸನ್ಯಾಸಿನಕ್ಲೇನ ಈ ಸಮಾಜಗ ಕೊರ್ಪುನ ಹೊಣೆ ಗೃಹಸ್ಥರಿಗೊಪ್ಪುಂಡು. ಅಂಚದ ಗೃಹಸ್ಥ ಬೊಕ ಗೃಹಮೇದಿ ಅಂಚ ಗೃಹಸ್ಥೇರ್ ಪಂಡ ಅಕ್ಕಲ ಜೀವನದ ಮೈನ್ ಉದ್ದೇಶ ದೇವೇರ್ನ ಭಕ್ತಿ ಮನ್ಪುನ ತುಲೆ ಅಕಲ್ ಬೋಡೇದಿ ಜೋಕ್ಲು ಮಾತ ಫ್ಯಾಮಿಲಿಯೇ ಉಳ್ಳೇರು ಅಣ್ಣ ಫ್ಯಾಮಿಲಿದ ಉದ್ದೇಶ ಎಂಚ ಮಾಡ ದೇವೇರ್ನ ಭಕ್ತಿ ಮನ್ಪುನ ಇಂದ್ರಿಯ ತೃಪ್ತಿ ಮನ್ಪುನ ಅತ್ತಿ ಇಂದ್ರಿಯ ತೃಪ್ತಿ ಏರ್ ಮನ್ಪೇರ್ ಅಕ್ಲಿಗೆ ಮನ್ಪನೆ ಗೃಹಮೇದಿ ಅಂಚದ ಅಕ್ಲ ಉದ್ದೇಶ ಇಂದ್ರಿಯ ತೃಪ್ತಿ ಅಕ್ಲ ಭೌತಿಕ ಬಂಧನ ಬೋರ್ಡು ಬಿಡ್ಪೇರು. ಓಕೆ, ಇದನ್ನು ಪ್ರಭುಪಾದ ಎಕ್ಸ್ಪ್ಲೇನ್ ಮಾಡ್ತಾರೆ. ನಮ್ಮ ಸುಮಾರು ಭಗವದ್ಗೀತೆ ಕೆಲವು ಎಕ್ಸಾಂಪಲ್ ದೊಟ್ಟಿಗೆ ಇದನ್ನು ಅರ್ಥ ಮಂತೋನೇ ಪ್ರಯತ್ನವಂತ ಇತ್ತೆ. ನೆಕ್ಸ್ಟ್ 21ನೇ ಶ್ಲೋಕ ಅಂಚದ ಏನು ಶ್ಲೋಕ ಪನ್ಪೆ ರಡ್ಡ ಸರಿ ಬೊಕ್ಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗವೆ. ನಾವಯಂ ಪ್ರಭವಾಸ್ತಂ ತ್ವಮನುರ್ಕರ್ತು ಗೃಹೇಶ್ವರಿ ಅಪ್ಯಾಯುಷಾವ ಕಾಸ್ನೇನೆ ಏಚಾ ಅನ್ಯೇ ಗುಣ ಗೃದ್ಧವಾ ನಾ ವಯಂ ಪ್ರಭವತ್ಸ್ತಂ ತ್ವಂ ಮನು ಕರ್ತುಂ ಗೃಹ ಈಶ್ವರಿ ಅಪಿ ಆಯುಷವಾ ಕಾರ್ತ್ನೇನ್ಸ್ನಾ ಅನ್ಯೇ ಗುಣ ಗೃದ್ನವಾ. ಏನು ಅನ್ಮ್ಯೂಟ್ ಮಾಡ್ಪೇವೆ ಮಾತೆಲ್ಲ ಅವರ ಶ್ಲೋಕ ಪಲ್ಲೆ. ಹರೇ ಕೃಷ್ಣ. ನಾವಯಂ ಪ್ರಭವಸ್ತಂ ತ್ವಂ ಮನು ಕರ್ತುಂ ಗೃಹೇಶ್ವರಿ ಅಪ್ಯಾಯುಷಾವಾ ಕಾಸ್ನೇನ ಏಚಾನೆ ಗುಣ ಗೃದ್ನವಾ. ನಾ ಇಜ್ಜಿ ಅತ್ ಅಲ್ಲ ವಯಂ ನಮ ಪ್ರಭವ ಸಮರ್ಥೆರ್ ತಾಂ ಆ ತ್ವಂ ಇರೆನ್ ಅನುಕರ್ತುಂ ಅನುಸರಿಸರೆ ಗೃಹ ಈಶ್ವರಿ ಏ ಇಲ್ಲದ ಒಡತಿಯೇ ಅಪ್ಪಿ ಅಂಚ ಇತ್ತನ ಆಯುಷರ್ದ ವಾ ಇಜಿಂದ ದುಂಬುದ ಜನ್ಮಡಾವಡ್ ಕಾಸ್ನೇನ ಸಂಪೂರ್ಣವಾದ ಹೇ ಏರು ಚ ಕೂಡ ಅಣ್ಣೆ ಬಾಕಿದಕ್ಲು ಗುಣ ಗೃದ್ನವ ಗೌರವನ ಹೊಂದಿಸವನ ಅಂಚದ ಮುಲ್ಪ ಪನೊಂದುಲೆರ ಕಶ್ಯಪೆರ ದಿತಿಗ್ ಏ ಗೃಹಲಕ್ಷ್ಮಿಯೇ ನಿನ್ನಂಚೆನೆ ನಮ ನಡುತ್ತನೆ ರಾಪುಜಿ ಇಡೀ ಜೀವಮಾನ ಬೆಂದಂಡಲ ಯಾವಂದು ಸೈತನೆರ್ದು ಬೊಕ್ಕ ಸಹ ನಿನ್ನ ಉಪಕಾರಗ ಯಾನ ಪ್ರತಿಯಾದ ಓವು ಕೊರೆರಾವು ವೈಯಕ್ತಿಕ ಗುಣಕ್ಲೆನ ಆರಾಧಿಸವನಕ್ಲೆಗ್ ಸಹ ನಿನ್ನ ಉಪಕಾರ ತೀರಿಸರೆ ಸಾಧ್ಯ ಇಜ್ಜಿ पण ಅರೇನು ವೈಭವೀಕರಿಸವನೆ ಪಂಡ ಕಶ್ಯಪೆರ ದೀತಿನ ಪುಗಾರುನೆ ಗ್ಲೋರಿಫೈ ಮನ್ಪುನೆ ಅಂಚದ ಮುಲ್ಪ ದಾದಪನ ಒಂದುಲೆರ ಏ ಗೃಹಲಕ್ಷ್ಮಿ ಗೃಹ ಅಂಚದ ಗೃಹಲಕ್ಷ್ಮಿ ಓಕೆ ಗೃಹಲಕ್ಷ್ಮಿನ್ ಪಂತೆ ಬೊಡೆದಿ ನಿನ್ನಂಚೆನೆ ಎಂಕ್ ನಡತೊನೆ ರಾವಂದು ಇಡೀ ಜೀವಮಾನ ಬೆಂದಲ್ನ ಯಾವಂದು ಸೈತನಾಳರ್ದು ಬೊಕ್ಕಲ ನಿನ್ನ ಉಪಕಾರ ಜ್ಞಾನ ಪ್ರತಿಯಾದ ಓಲ ಕೊರೆರೇನರ್ದು ಬಲ್ಲಿ ದಯಪಂಡ ವೈಯಕ್ತಿಕ ಗುಣಕ್ಲೇನ ಆರಾಧಿಸವನಕ್ಲೆಗ್ ಲಾ ನಿನ್ನ ಉಪಕಾರ ತೀರಿಸಾರ ಸಾಧ್ಯ ಪಂಡ ಯಾತು ಹೆಲ್ಪ್ ಮಂದಂಚ
అయినారు గుణగానం అనిపి నేను ప్రభుపద ఒక భావార్థడు పొర్లుడు వర్ణన అనిపేరు ఈ పాత్రను తులే ఒరి ಕಂಡನಿ ಆನ ಬೊಡೆದಿನ ಈ ಬಗೆಟ್ ವೈಭವೀಕರಿಸದ ಗುಣಗಾನ ಮಂತಂಡ ಆಯೆ ಬೊಡೆದಿನ ಗುಲಾಮೆ ಪಂಡದ ಸೂಚಿಸೋಣ ಪಂಪೇರು ಒಂಜಿ ಕಂಡನಿ ಆಯನ ಬೊಡೆದಿನ ಈ ಬಗೆಟ್ ವೈಭವೀಕರಿಸದು ಪಂಡ ಈ ಬಗೆಟ್ ಪಂಡ ಮುಲ್ಪ ಕಶ್ಯಪೆರ ದಿತಿನೆಂಚ ಪುಗರ್ವೇರು ಅಂಚಿನ ಗುಣಗಾನ ಮಂತಂಡ ಆ ಬೊಡೆದಿನ ಅಕ್ಲು ಎಂಚೇನು ಬೇರೆ ಬಾಕಿ ದಕ್ಲು ಮೇ ಬೊಡೆದಿ ಪನ್ನಕ್ಕೇನು ಬೊಡೆದಿನ ಗುಲಾಮ ಪಂಡದು ಸೂಚಿಸವೇರು ಇಜಿಂದ ಅಪ್ಪಗ ಲಘುವಾಯಿನ ತಮಾಷೆ ದಾಟಿದು ಪಾತೆರ ಒಂದು ಉಪ್ಪೆರು ಅಂಚದು ಬೊಡೆದಿನೊಟ್ಟಿಗೆ ವಾಸಿಸವನ ಗೃಹಸ್ಥರಿಗೆ ಸ್ವರ್ಗೀಯ ಇಂದ್ರಿಯ ಸುಖದ ಸಂತೋಷ ತಿಕ್ಕುನೆತ್ತಂದೆ ಅಕ್ಲಿಗೆ ನರಕಗ ಬೂರುನ ಪೋಡಿಗೆಲ ఇప్పుడు పన్పున కశ్యపెర్న పాతದ ಅರ್ಥ ಓಕೆ ಐನ್ ಪ್ರಭುಪಾದ ತೆರಿಪಾರು ಸೊಲ್ಲೆ ನಮಕ ಕಾಳಿ ಅನುವಾದ ಓದು ನೀ ಪಾತೆರ ಅರ್ಥ ಆಪುಜಿ ಪಂಡ ಕಶ್ಯಪೆರ ಮುಲ್ಪ ದಾದಪನ ಒಂದುಲ್ಲೇರು ಬೊಡೆದಿನೊಟ್ಟಿಗೆ ವಾಸಂ ಅನ್ಪುನ ಗೃಹಸ್ಥಗ್ ಸ್ವರ್ಗೀಯ ಇಂದ್ರಿಯ ಸುಖದ ಕುಶಿಲ ತಿಕ್ಕೊಂಡು ಓಕೆ ಆಗ ತಿಕ್ಕೊಂಡು ಆಗ ನರಕಗ ಬೂರ್ನಲ್ಲ ಪೋಡಿಗೆ ಇಪ್ಪುಡು ಪಂಡದು ಕಶ್ಯಪೆರ್ನ ಪಾತೆರದ ಅರ್ಥದ ಆಯ ಪಂಡ ಸನ್ಯಾಸ ಆಶ್ರಮಡ್ ಉಪ್ಪುನ ವ್ಯಕ್ತಿಗೆ ಬೊಡೆದಿ ಇಜ್ಜಂದು ನೇಡ್ದಾವರ ಆಯೆ ಕಾಮ ಪೀಡಿತಾದ ಬೇತೊಂಜಿ ಪೊಣ್ಣನು ಇಜಿನ ಬೇತೋರಿಯ ಪತ್ನಿನ ಇಚ್ಛೆ ಮಂತನ ಆಯ ನರಕಗ ಪೋಪೆ ತುಲೆ ಸನ್ಯಾಸಿಗೆ ಪೊಣ್ಣು ನೇಡ್ದು ಮಸ್ತ್ ದೂರ ಒಪ್ಪೋಡು ಓ ಪೊಣ್ಣುಲ್ನ ಪಣ ಪೂಜ್ಯ ಭಾವ ನೇಡ್ದು ತೂವಡಿಗೆ ಓಯೆ ಕಾಮ ಭಾವ ನೇಡ್ದು ಏರೆಲ್ಲ ತುಯ್ಯರೆ ಬಲ್ಲೆ ಸನ್ಯಾಸಿಗೆ ಭಯಂಕರ ರೂಲ್ಸ್ ಉಂಡು ಪದ್ಮಪುರಾಣ ಪನ್ಪುಣ ಎಂಚ ಉಪ್ಪೋಡು ಒಂಜಿ ಸನ್ಯಾಸ ಆಶ್ರಮ ಇತ್ತನೆ ಅಂಚದ ಸನ್ಯಾಸ ಆಶ್ರಮ ಉಪ್ಪುನ ಅಂಚತ್ತುಲೆ ಕಲಿ ಉಪ್ಪಂಡ ಸನ್ಯಾಸ ಅಂಚ ನಮ್ಮ ಒಟ್ರಸಿ ಪಂಡ ಸನ್ಯಾಸಗ ನಮ್ಮ ಕ್ವಾಲಿಫೈ ಇತ್ತನ ಮಾತ್ರ ಸನ್ಯಾಸ ಸ್ವೀಕಾರ ಮನ್ಪು ಅಂಚದ ಮನಸ್ಸು ಆಸೆ ದೀದು ಅಕ್ಲು ಪಂಡೇರು ಮೆಕ್ಲು ಪಂಡೇರು ಅಂಚ ಯಾನು ದುಪಾಡೆ ಸ್ಯಾಫ್ರಾನ್ ಪಾಡೆ ಅಂಚ ಯಾಪಲ್ ನಮ್ಮ ಪೋಯರ ಬಲ್ಲಿ ಅಂಚ ಪೋಣ ಅಕ್ಲು ಖಂಡಿತ ಪತನ ಆಪೇಡ್ದು ಆಯ್ಪಂಡ ಇಂದು ಒಂಜಿ ಸನ್ಯಾಸಿನ ಕತೆ ಉಪನಿಷತ್ತುಡು ಬರ್ಪುಂಡು ತುಲೆ ಪಣ ನಮ್ಮ ಉಪನಿಷದ ಕತೆಡು ಗೊತ್ತಾಪುಂಡು ನಮ್ಮ ಮನಸ್ಸದ ಯೋಚನೆ ನಮ್ಮ ಮಿತ್ತಿ ಎತ್ತು ಪ್ರಭಾವ ಬೂರುಂಡು ಅಂಚದ ಒಂಜಿ ಊರುಗೆ ಆ ಊರುಡು ಒಂಜಿ ಸನ್ಯಾಸಿನ ಆಶ್ರಮ ಇತ್ತನೆ ಆ ಸನ್ಯಾಸಿನ ಆಶ್ರಮ ಸನ್ಯಾಸಿ ಆಶ್ರಮದ ಎದುರೇ ಧ್ಯಾನ ಕುಲ್ಲುಂಡು ಧ್ಯಾನ ಕುಲ್ಲುನ ಎದುರೇ ಒಂಜಿ ವೈಶ್ಯಾಸ್ತ್ರೀನ ಇಲ್ಲು ಅಂಚದ ಈ ಸನ್ಯಾಸಿ ಧ್ಯಾನಗ ಕುಳ್ಳು ತೂಪುನ ಆ ವೈಶ್ಯಾಸ್ತ್ರೀನ ಇಲ್ಲಡಿ ಎತ್ತು ಗಿರಾಕಿ ಬರ್ಪೇರು ಸನ್ಯಾಸಿ ಅಂಚ ತೂಪುನೆ ಈ ವೈಶ್ಯಾಸ್ತ್ರೀನ ಇಲ್ಲಡಿ ಎತ್ತು ಗಿರಾಕಿ ಬರ್ಪೇರು ಅಂಚದ ಅಲ್ಪ ಕಲ್ಲದ ರಾಸಿ ಇತ್ತನಿಗೆ ಈ ಸನ್ಯಾಸಿ ಜನ ಬತ್ತಲೆಕ್ಕನೆ ಒಂಜಿ ಗಿರಾಕಿ ಬತ್ತನ ಆ ಒಂಜಿ ಕಲ್ಲಂದ ಎತ್ತು ದೀಪೇರಿಗೆ ಇಂಚು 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 ಪಂಡ ಆ ವೈಶ್ಯಾಸ್ತ್ರೀಗ ಬಾಪ ಪಂಡ ಆರು ಬೋಡುಂದತ್ತು ಪಂಡ ಆರೆಗ್ ಬೇತ ದಾಲಂದು ಇಜ್ಜನ ಆರು ವೈಶ್ಯಾಸ್ತ್ರೀ ಆತನೆ ಅಂಚದ ಆರೆಗ್ ಈ ಸನ್ಯಾಸಿನ ತೋಡ ಮಸ್ತ್ ರೆಸ್ಪೆಕ್ಟ್ ಅಯ್ಯೋ ಏತ್ತು ಎಡ್ಡೆ ಸನ್ಯಾಸಿ ಪಂಡ ಏತ್ತು ದೇವೇರ್ನ ಧ್ಯಾನ ಮನ್ಪೇರ ಅಯ್ಯೋ ಯಾನೊಂಜಿ ಏತ್ತು ಪಾಪದ ಜೀವನಡುಲೆ ಯಾನ್ ಏತ್ತೊಂಜಿ ದೆತ್ತ ಪಾಡ್ನಾಲ್ ಅಂಚ ಮಸ್ತ್ ಅರೆನಾರು ಪಂಡ ಇನ್ನು ಮಂತೊಂದುಲ್ಲೇರು ಪಂಡ ಅರೆ ಗಿಲ್ಟಿ ಫೀಲ್ ಅವನು ಅಯ್ಯೋ ಯಾನ್ ಎಂಚಿನ ಒಂಜಿಂದು ಆಪೆ ಯಾನೇ ಆಪಪ್ಪ ದೇವೇರ್ನ ಭಕ್ತಿ ಆಪನ ಅಂಚ ಮಸ್ತ್ ಯೋಚನೆ ಮನ್ಪೇರ ಅಂಡ ಆ ಸನ್ಯಾಸಿ ಅಲ್ಲೇನೇ ತೂದು ಆಲ್ನೇ ಯೋಚನೆ ಡ್ರೆಸ್ ಎಲ್ಲ ನೆಟ್ಟು ಕುಲ್ಲುದನೆ ಮಾತ್ರ ಅಂಚದ ಇಂಚಿನೇ ಕುಲ್ಲುದು ಅಂಚನೆ ಯೋಚನೆ ಮನ್ಪೇರಿಗೆ ಒಂತೆ ಟೈಮ್ ಆನಾಗ ದಾದಾಪುಂಡು ಆ ಸನ್ಯಾಸಿಲ ಸೈಪೇರಿಗೆ ವೈಶ್ಯಾಸ್ತ್ರೀಲ ಸೈಪೇರಿಗೆ ಅಂಚದ ಆಕ್ಲೆ ದಂಡ ಉಂಡು ಮಾತ ಜವೆ ಸನ್ಯಾಸಿನ ಕೆಲವು ಕ್ಯಾಟಗರಿ ಉಂಡು 4 ಕ್ಯಾಟಗರಿ ಉಂಡು ಕುಟಿಚಕ ಬಹುದಕ ಪರಿವ್ರಾಜಕ ಪರಮಹಂಸ ಓಕೆ ಸ್ಯಾಫ್ರಾನ್ ಪಾಡ್ನಕ್ಲು ಅಂಚದ ನಿಜವಾದ ಆಕ್ಚುಲಿ ದುಂಬುದ ಕಾಲಡ್ ಎಂಚ ಪಂಡ ಸ್ಯಾಫ್ರಾನ್ ಓಕೆ ಆ ಡ್ರೆಸ್ ಸನ್ಯಾಸಿನಕ್ಲಿಗೆ ಎಂದು ಇತ್ತಂಡು ಆ ನೆಟ್ ಪಂಡ ದಂಡ ಅವು ಮತ್ತೊಂಡು ಕೆಲವು ನಿಯಮ ಉಂಡು ಮಾತಾಜಿ ಅಂಚದ ರಡ್ಡು ಜನ ಸೈತೇರು ಆ ಸನ್ಯಾಸಿಲ ಸೈತೇರು ಬೊಕ್ಕ ಆ ವೈಶ್ಯಾಸ್ತ್ರೀಲ ಸೈತೇರು ಅಂಚದ ಸನ್ಯಾಸಿನ ಬಾಡಿನ
ಭಯಂಕರ ಪೂಮಾಲೆ ಅವು ಒಂದು ಧೂಪ ದೀಪ ಭಯಂಕರ ನೆಟ್ಟು ಸಂದು ನಡತೊಂಡು ಉಂಡಿಗೆ ಆ ವೈಶ್ಯಾಸ್ತ್ರೀನ ಬಾಡಿ ಅವಲೇಂದು ಅದು ನಾಯಿ ಪುಚ್ಚೆ ಅವು ಮತ್ತು ಇನ್ನೊಂದು ಮಂತೊಂದು ಉಂಡು ಅಂಚದು ರಡ್ಡು ಜನತಲ ಆತ್ಮ ಸನ್ಯಾಸಿನ ಆತ್ಮ ನರಕಗ ಪೋಂಡಿಗೆ ವೈಶ್ಯಾಸ್ತ್ರೀನ ಆತ್ಮ ಸ್ವರ್ಗಗ ಪೋಂಡಿಗೆ ಅಂಚದು ಯಮರಾಜರ್ನ ಎದುರು ರಡ್ ಜನ ಪೋಯರಿಗೆ ಕೇಂಡರಿಗೆ ಯಾನ ಸನ್ಯಾಸಿ ಯಾನ ಎಂಚ ನರಕ ಬತ್ತೆ ಅಂಚದು ಐಕ್ ಯಮರಾಜರ ಪಂಡಿರಿಗೆ ನಂದು ಈ ಸನ್ಯಾಸಿ ಈ ಬಿದ್ದ ಮಾತ್ರ ಸನ್ಯಾಸಿ ಅದಿದೆ ತುಲ ಅಂಚ ಪಿದೈರ್ದಿ ಸನ್ಯಾಸ ಮಂದಿರ ತುಲ ತೀರ್ತು ತೋಜರಿಗೆ ಯಮರಾಜರು ತುಲ ನಿನ್ನ ಬಾಡಿ ನೇತು ಅಲಂಕಾರ ಮಂತೊಂದುಲ್ಲೇರು ಏತು ಪೂಜೆ ಮಂತೊಂದುಲ್ಲೇರು ಜನಕ್ಲೆ ಏತು ಜನ ಕೈ ಮುಗಿಯೊಂದುಲ್ಲೇರು ಬಟ್ ನಿನ್ನ ದೇಹ ಮಾತ್ರ ಸನ್ಯಾಸಿ ಆದಿತ್ತಾನೆ ಅಂದ್ರೆ ಇವುಲ ಹಿಡಿದು ಎಂಚಿನ ಯೋಚನೆ ಮಂತೊಂತಾನೆ ಈ ಬೊಡ್ಚನೇ ಯೋಚನೆ ಮಂತೊಂದು ಹಂಚದಾದಾಯ ಈ ನರಕ ಬರುಡಾತನ ಪಂಡ ನಮ್ಮ ಯೋಚನೆ ಎಂಚೋಣ ಐತಮಿತ್ತು ನಮಕ್ ನೆಕ್ಸ್ಟ್ ಅವೇ ಮನಸ್ಸು ಇಂಚಿನ ಯೋಚನೆ ಬರ್ಪಣ ಮಸ್ಟ್ ಇಂಪಾರ್ಟೆಂಟ್ ಅಜ ನಮ್ಮ ಅಪ್ಪಲ ಬೊಡ್ಚಂದನೆ ಯೋಚನೆ ಮನ್ಪರೆ ಬಲ್ಲಿ ನಮ್ಮ ಅಪ್ಪಲ ದೇವರನ್ನ ಯೋಚನೆ ಮನ್ಪೋಡು ದೇವರನ ಬಗ್ಗೆ ತಿರೋಡು ನಮ್ಮ ಯೋಚನೆ ನಮ್ಮ ಮಿತ್ ಎಫೆಕ್ಟ್ ಬೋಡು ತುಲೆ ಆ ವೈಶ್ಯಾಸ್ತ್ರೀ ಅರ್ನ ಯೋಚನೆ ಎಂಚೆತ್ತನ ಆ ಸನ್ಯಾಸಿನ ಬಗ್ಗೆ ಎಡ್ಡೆನೇ ಯೋಚನೆ ಇತ್ತನ ಪೂಜ್ಯ ಭಾವನೆ ಇತ್ತನ ಅರ್ತುಲೆ ವೈಶ್ಯ ಆದಿತ್ತಲ್ಲ ಆರ್ ಸ್ವರ್ಗ ಪೋಯರು ಸನ್ಯಾಸಿ ಆದಿತ್ತಲ್ಲ ಆಂಡ ಅರನ ಯೋಚನೆ ಬುಡ್ಚಂದನ ಆದಿತ್ತು ನೆಡ್ದ ಅವರ पण आर ಸನ್ಯಾಸಿನ ನಿಜವಾದ ಕರ್ತವ್ಯ ಎಂಚಿನ ದೇವರನ್ನ ಧ್ಯಾನ ಮನ್ಪಣ ಕಾಯ ವಾಚ ಮನಸ ಅಂಡ್ ಈ ಸನ್ಯಾಸಿ ವೈಶ್ಯಾಸ್ತ್ರೀನ ಇಲ್ಲಡೇತು ಗ್ರಾಕಿ ಬರ್ಪೇರಂದೇ ತೂವೊಂದಿತ್ತೇರು ಅಂಚದಾರು ದೂರ ಪೋಯರು ನರಕ ಪೋಯರು ಅಂಚದ ನಮ್ಮ ಮನಸ್ಸುಡು ಇಂಚಿನ ನಮ್ಮ ಯೋಚನೆದ ಮಿತ್ತು ನಮ್ಮ ಪ್ರಭಾವ ಬೋರ್ನ ಏಕೆ ಭಗವದ್ಗೀತೆಡ್ಲ ಕೃಷ್ಣ ಪನ್ಪನೆ ಯಂ ವಾಪಿ ಸ್ಮರಣ್ ಭಾವಂ ತ್ಯಜತೆ ಅಂತೆ ಕಲೇವರಂ ತಮೇವೈತಿ ಕೌಂತೆಯ ಸದಾ ತದ್ಭಾವ ಭಾವಿತ ಏರು ಸೈನಗ ಒವೇನ ಮನಸ್ಸುಡು ಎನ್ನುವೇರು ಅವೇ ಭಾವನಕ್ಲು ಖಂಡಿತವಾದ್ಲ ಪ್ರಾಪ್ತಿ ಮನ್ಪೇರು ಅಂಚದ ಮುಲ್ಪ ಐನ್ ಪನ್ಪೇರು ಪಂಡ ಸನ್ಯಾಸಾಶ್ರಮಡ್ ವ್ಯಕ್ತಿಗ ಪತ್ನಿ ಇಜ್ಜನ್ನೆರ್ದಾವರಾಯ ಕಾಮ ಪೀಡಿತಾಂಡ ಬೇತೊಂಜಿ ಪೊಣ್ಣುನು ಇಜಿನ ಬೇತೋರಿಯ ಬೊಡೆದಿನ ಇಚ್ಛೆ ಮಂತನ ಆಯ ನರಕ ಪೋಪೆ ತುಲೆ ಬೇತ ಪಾತೆರಡ್ ಪನ್ಪುನಾಂಡ ಇಲ್ಲಡ ಬೊಡೆತಿನ ತೊರೆಯಿನ ಸನ್ಯಾಸಿ ಪನ್ಪುನ ಪುದರ್ದ ವ್ಯಕ್ತಿ ಗೊತ್ತಿತ್ತದೋ ಗೊತ್ತಿಜ್ಜಂದೆ ಕೂಡ ಇಂದ್ರಿಯ ಸುಖನ ಬಯಕೆ ಮಂತನ ಆಯ ನರಕಾಗ ಪೋಪೆನೆ ತುಲೇರು ಅಂಚ ಮಂತೆರು ಓಕೆ ಪಂಡ ಎದುರು ಪಂಡ ಈತ ಕಲಿಯುಗಡ ಅಂಚಿನ ವ್ಯವಸ್ಥೆ ಅಂಚಿನಕ್ಲು ನರಕಾಗ ಪೋಪೇರು ಅಂಚ ಮನ್ಪುನಕ್ಲು ನರಕ ಪೋಪೇರ ಪ್ರಭುಪಾದ ಭಾವಾಡ್ತಾడు ಪನ್ಪೇರು ಗೊತ್ತಿಪ್ಪಡು ಗೊತ್ತಿಜ್ಜಂದೆ ಉಪ್ಪಾಡು ಅಕ್ಲು ಇಂದ್ರಿಯ ಸುಕ್ಕನ ಇಚ್ಛೆ ಮಂತಾರೆ ಅಂಚಿನಕ್ಲು ಪಂಡ ಪ್ರಭುಪಾದ ಭಗವದ್ಗೀತಾ ಭಾವಾಡ್ತಾడు ಪನ್ಪೇರು ಏರ್ನ ಹೃದಯ ಶುದ್ಧ ಆತಿಜಿ ಅಕ್ಲು ಸನ್ಯಾಸ ಸ್ವೀಕಾರ ಮನ್ಪೇರ್ನೆ ಬಲ್ಲಿಗೆ ಹಾರ್ಟ್ ಮಸ್ತ್ ಪ್ಯೂರಿಫೈ ಆಡು ಅಕ್ಲು ಮಸ್ತ್ ವರ್ಷ ಭಕ್ತಿ ಮಂತ್ರದ ಹಾರ್ಟ್ ಪ್ಯೂರಿಫೈ ಆಯ್ನೇದು ಬೊಕ್ಕ ಅಕ್ಲಿಗೆ ಸಾಧ್ಯ ಆಪುಂಡು ಕಾಯ ವಾಚ ಮನಸ್ಸನ್ನು ದೇವರೇ ಕೊರ್ರೆ ಅಂಚಿನಕ್ಲು ಮಾತ್ರ ಸನ್ಯಾಸ ಸ್ವೀಕಾರ ಮನ್ಪುಡು ಉಲೈ ಇಚ್ಛೆದಿದ್ದು ಉಲೈ ಒವ್ವೇ ಶುದ್ಧತೆ ಇಜ್ಜ ಅಂಚಿನಕ್ಲು ಸನ್ಯಾಸ ಸ್ವೀಕಾರ ಅಂತ ನರಕಾಗೆ ಬೋಪನೆ ಅಕ್ಲ ಯೋಚನೆ ಅಂಚಿನ ದಾಳ ಪ್ರಯೋಜನ ಹೆಚ್ಚು ಗೊತ್ತುಲೆ ಈ ದೃಷ್ಟಿಡ್ದ ಗೃಹಸ್ಥರು ಸುರಕ್ಷಿತರಿಗೆ ಆ ದೃಷ್ಟಿಡ್ದ ಗೃಹಸ್ಥರಂತೂ ಸೇಫ್ ತುಲೆ ಸನ್ಯಾಸಿ ಅಪನೋತೆ ಎಲ್ಲೇ ಕೆಲಸ ಹತ್ತು ಅಂಚದು ನಮ್ಮ ಐನೇ ನೋಡು ಓಕೆ ಇಂಚಾದ ಕಂಡನಿ ಪನ್ಪುನ ವರ್ಗ ಈ ಜನ್ಮಡಾವಡ್ ಈಜಿನ ದುಂಬುದ ಜನ್ಮಡಾವಡ್ ಅಕ್ಕಲ ಬೊಡೆ ದಿನ ಋಣನು ತೀರಿಸಾರ ಅಪ್ಪುಜಿ ಸ್ತ್ರೀಯರ್ನ ಋಣ ತೀರಿಸಾರೆ ಇಡೀ ಬದುಕುದುತ್ತಗಲ ಪುರುಷರ ಅಕ್ಲೇನ ತೊಡಗಿಸೋಂಡ ಸಾಧ್ಯಜಿಗೆ ಅಂಚದು ಪೂರಾ ಕಂಡನೇರು ಅಕಲ ಬೊಡೆದಿನ ಎಡ್ಡೆ ಗುಣಕ್ಲೇನು ಮೆಚ್ಚಿದ ಪ್ರಶಂಸಿನಾತ್ ಶಕ್ತರಾದು ಪೂಜರು ಏರೋರಿ ಆಂಡಲ ಈ ಗುಣಕ್ಲೇನು ಮೆಚ್ಚಿಸಾರ ಶಕ್ತಾಂಡಾಯೇ ಆಯನ ತನ್ನ ಬೊಡೆದಿನ ಪಂಡ ನು ಆಂಡಲ ಶಕ್ತ ಆಂಡಲಾಯೇ ఆయన బొడిదినారు ನನಗೆ ತಿರಿಸಾರ ಅಪ್ಪುಜಿ ಇಂಚಿನ ಅಸಾಧಾರಣ ಹೊಗಳಿಕೆ ಖಂಡಿತವಾದ ಹಾಸ್ಯದ ಆಟಡ್ ನಡಪುನಂಚಿನ ಅಂಚದ ಅಂಚ ಮನ್ಪೇರು ಅಲ್ಲ ಮಜಾಕನ್ ಪನ್ಪೇರು ಪಂಡ ಕೆಲವರು ಅಂಚ ತುಪ್ಪೇರು ಸ್ತ್ರೀಯರನ್ನ ಗುಲಾಮರ್ ಲೆಕ್ಕ ಓಕೆ ಪಂಡ ಸ್ತ್ರೀಯರಿಗೆ ನಮ್ಮ ಮಸ್ತ್ ರೆಸ್ಪೆಕ್ಟ್ ಕೊಡು ಓಕೆ ಪ್ರಭುಪಾದ್ ಪನ್ಪೇರು ತುಲೆ ಉಲ್ಪ ಪಂಡ ನಮ್ಮ ಭಗವದ್ಗೀತೆ ತುಂಡ 24ನೇ ಅಧ್ಯಾಯದ 10ನೇ ಶ್ಲೋಕದ ಭಾವಾರ್ಥ ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಪ್ರಭುಪಾದ್ ಬಾರಿ ಸೊಕ್ಕು ವರ್ಣನೆ ಮಾಡ್ತಾರೆ
ಪಂಡ ಇತ್ತೆ ಅಸುರೇರು ಎಂಚ ತುಪ್ಪೇರು ಒಂಜಿ ಸ್ತ್ರೀಯರೇನು ನೀಚ ಭಾವನೆ ತುಪ್ಪೇರು ಅಂಚದ ಪಂಡ ನೀಚ ಭಾವನೆ ಪಂಡ ಅಕ್ಲು ಪೂಜ್ಯ ಭಾವನೆ ತೂಪುಜರ ಎಂಚ ಪಂಡದ ತುಲೆ ಮುಲ್ಪ ಪ್ರಭುಪಾದ ನಮಕ್ ಪನ್ಪೇರು ಒಂದು ಸೆಕೆಂಡ್ ಒಂದು ನಿಮಿಷ ಏನು ಮುಲ್ಪ ತೋಜಾವೆ ಹರೇ ಕೃಷ್ಣ ಒಂದು ನಿಮಿಷ ನಿಕ್ ದುಂಬುದ ಶ್ಲೋಕಡ್ ಒಂಜಿ ಭಾವಾರ್ಥಡ್ ಪ್ರಭುಪಾದ ಬಾರಿ ಪೊರ್ಲು ಐತ ಎಕ್ಸ್ಪ್ಲನೇಷನ್ ಕೊರ್ಪೆರೆ ನೆಕ್ಸ್ಟ್ ದಾನು ತಿಕ್ಕೊಂದಿಚ್ಚಿ ಮುಲ್ಪ ವರ್ಣನೆ ಮನ್ಪೆರೆ ಅಲ್ಪ ನಮಕ್ ತೂಂಡ ನಮಗ್ ಗೊತ್ತಾಪ 16 ಎಕ್ಸಾಕ್ಟ್ ನಂಬರ್ ಗೊತ್ತಿಸಿ ದುವೆ ಓಕೆ ತುಲೆ ಮುಲ್ಪ ಉಂಡು ಮನು ಸಂಹಿತ ಪ್ರಭುಪಾದ ಪನ್ಪೆರೆ ಮನು ಸಂಹಿತಡ್ ಸ್ಪಷ್ಟವಾದ ಪಂತೆರೆ ಇಂಚ ಸ್ತ್ರೀಯರೇನು ದಾಸರ್ ನಂಚನೆ ಗುಲಾಮರ್ ನಂಚನೆ ತುಯೆರಬಲ್ಲಿ ಪಂಡ ಅಕ್ಲೆಗ್ ಇಂಡಿಪೆಂಡೆನ್ಸ್ ಕೊರ್ರೆಬಲ್ಲಿ ಶಾಸ್ತ್ರ ಪನ್ಪು ಸ್ತ್ರೀಯರಿಗೆ ಸ್ವಾತಂತ್ರ್ಯ ಕೊರ್ರೆಬಲ್ಲಿಂದು ಮನು ಸಂಹಿತಡ್ ಸ್ಪಷ್ಟವಾದ ಪಂಡೇರು ಪಂಡ ಅಕ್ಲೇನು ಗುಲಾಮೇರ್ ನಂಚಿನ ತೂಪುನೆಂದು ಐತ ಅರ್ಥ ಆಗ್ತದೆ ಆಯ್ ಪಂಡ ಅಕ್ಲ ಅಬಲೆ ಐಕೋಸ್ಕರ ಅಕ್ಲ ಜೋಕ್ಲು ಇತ್ತು ನಂಚಿನ ಅಕ್ಲೆಗ್ ಸ್ವಾತಂತ್ರ್ಯ ಕೊರ್ಪುಜರ್ ದಾಯಪಂಡ ನೆತ್ತ ಅರ್ಥ ಅಂಚತ್ ಅಕ್ಲು ಗುಲಾಮೇರ್ ಪಂಡ ಪಂಡ ರಾಕ್ಷಸರಿ ಇಂಚಿನ ಆದೇಶನ್ ಮರತದ ಪಂಡ ಅಕ್ಲೆಗ್ ಆಣುಲ್ ನಾತು ಸ್ವಾತಂತ್ರ್ಯ ಕೊರಡು ಪಂಡದು ಯೋಚನೆ ಮನ್ಪೇರ ಅಂಚೆ ಇತ್ತಂಡಲ್ಲ ಜಗತ್ತದ ಸಾಮಾಜಿಕ ಸ್ಥಿತಿ ಇಂದು ಸುಧಾರಿಸ್ತದೆ ಜಿ ವಾಸ್ತವಾದ ಬದುಕದ ಪ್ರತಿಯೊಂದು ಹಂತಡ್ಲ ಸ್ತ್ರೀಯರಿಗೆ ರಕ್ಷಣೆ ಕೊರೋಡಿಗೆ ಪ್ರಭುಪಾದ ಪನ್ಪೇರು ತುಲೆ ಎಲ್ಯ ಪ್ರಾಯಡ್ ಪೊಪ್ಪ ಅಮ್ಮ ಪೊಪ್ಪನ ರಕ್ಷಣೆ ಉಪ್ಪೊಡಿಗೆ ಜವ್ವನಡ್ ಕಂಡನೆನ ರಕ್ಷಣೆ ಉಪ್ಪೊಡಿಗೆ ಪ್ರಾಯಣಗ ಜೋಕುಲ್ನ ರಕ್ಷಣೆ ಉಪ್ಪೊಡಿಗೆ ಏರು ಸ್ತ್ರೀಯರು ಮನು ಸಂಹಿತೆ ಪಂತೇರು ಮನು ಸಂಹಿತೆದ ಪ್ರಕಾರ ಅಂದು ಯೋಗ್ಯವಾಯಿನ ಸಾಮಾಜಿಕ ನಡತೆ ಆಂಡ ಆಧುನಿಕ ವಿದ್ಯಾಭ್ಯಾಸ ಆ ಸ್ತ್ರೀನ ಬದುಕುನು ಒಂಜಿ ವಿಸ್ತರಿತ ಪರಿಕಲ್ಪನೆನ ಕೃತಕವಾದ ಸೃಷ್ಟಿಮಂತ ನೆಡ್ದು ಮಾನವ ಸಮಾಜಡ್ ಇತ್ತ ವಾಸ್ತವಾದ ಮದಿಮೆ ಪನ್ಪುನ ಕಲ್ಪನೆ ಆತೆ ಆದುಂಡು ಸ್ತ್ರೀನ ನೈತಿಕ ಸ್ಥಿತಿ ಇತ್ತೆ ಆತದಾಲ ಪುರ್ಲಿಜ್ ಇತ್ತೆ ರಾಕ್ಷಸ ಸಮಾಜ ಒಲಿದಾದ ಪಣ ಮತ ಪಣ ಒಂಥರ ಪಣ ಇತ್ತೆ ರಾಕ್ಷಸಿ ಸಮಾಜ ಅದು ಪಣ ಅಕ್ಲು ಒಂಥರ ಒಟ್ರಾಸಿ ಪೂರೆಲ್ನ ಪಂಡೆ ಓಲೋ ಓವೆ ಸ್ಥಾನಡ್ ಅಕ್ಲೇನ್ ದಿವೋಡ ಇಲ್ನ ದೀಪುಜರ್ ಅಂಚದ ನೆತ ಅರ್ಥತ ಅಕ್ಲೆಗ್ ಡಿಸ್ರೆಸ್ಪೆಕ್ಟ್ ಮನ್ಪು ಅಂಚದ ಕೆಲವು ಕಂಡೀಷನ್ ಶಾಸ್ತ್ರ ಪಾಡು ನಮಕ್ ಅಂಚದ ಎನ್ ಫಾಲೋ ಮನ್ಪೊಡು ಪ್ರಭುಪಾದ ನಮಕ್ ಪನ್ಪೇರು ಇಜಿನ ಅಕ್ಲ ಜೀವನಡ್ ಮಸ್ತ್ ದುಃಖ ಅನುಭವಿಸ್ಯಾರ ಅಕ್ಲ ಮಹರ್ಷಿನಕ್ಲ ಅನುಭವನ ಋಷಿನಕ್ಲ ವಿಧಿಸಾಯನ ನಿಯಮ ನಿಬಂಧನೆ ಅನಧರಿಸಂಡ ಇಪ್ಪುನೆಡ್ದ ಅವರ ರಾಕ್ಷಸಿ ಜನತ ಸ್ಥಿತಿಗಿತ್ತೆ ಮಸ್ತ್ ದುಃಖಕರ ಆತ ಅಂಚದಕ್ಲ ಈ ನೆಕ್ ಬರ್ಪೇರ್ ಪಂಡದು ಮುಲ್ಪ ಪಂತೇರು ಅಂಚದು ನಮ್ಮ ಇದೆಂತುಯ 21ನೇ ಶ್ಲೋಕಲ ಕಂಪ್ಲೀಟ್ ಆಂಡ್ ಇತ್ತೆ ನಮ್ಮ
ಮಾತೆರ್ಲ ಒಂಜಿ ಮಾಲೆ ಹರೇ ಕೃಷ್ಣ ಮಹಾಮಂತ್ರ ಜಪ ಮನ್ಪುಗಂಚದ ಮಾತೆರ್ಡಲ ಬೆಂದಂತಿ ಡೈಲಿ ಮಾತೆರ್ಲ ಕ್ಲಾಸ್ ಕೇಳಲೆ ಡೈಲಿ ಮಾತೆರ್ಲ ಶ್ಲೋಕ ಪನೆರ ಬಲೆ ನಾಮ ಜಪ ಮನ್ಪೆರ ಪಲೆ ಬೊಕ್ಕ ಅಧ್ಯಯನ ಮನ್ಪೆರೆ ಅಂಚದ ಇಂಚ ಮನ್ಪುನ ಹಿಡಿದು ನಮ್ಮ ಖಂಡಿತವಾದ ಕೃಷ್ಣ ಪ್ರಜ್ಞೆಡ್ ಪ್ರಗತಿ ಸಾಧಿಸ್ಯಾರ ಪಂಡ ನಮ್ಮ ಯೋಚನಾ ಶಕ್ತಿ ಮಸ್ತ್ ಅವಳು ಮೂಲು ಬಲಿಪುಣಾಣ ಮೈಂಡ್ನ ಎಂಚಾಲ ಮಂತದು ನಮ್ಮ ಅಧ್ಯಾತ್ಮಡ್ ತೊಡಗಿರಿಸೋಡು ಪ್ರಭುಪದೈನೇ ಪನ್ಪೆ ಮನಸ್ಸಿಗೆ ಇಚ್ಛೆ ಉಪ್ಪುಜಿ ಬೊಕ್ಕ ನಮಕ್ ಆಸಕ್ತಿ ಬರ್ಪುನ್ ತುಲೆ ಅಂಚದ ಫಸ್ಟ್ಗೆ ಅವು ನಮಕ್ ಮಸ್ತ್ ಬಂಗ ತೋಜುನ ಅಯ್ಯೋ ಶ್ಲೋಕ ಪನೋಡ ಅಯ್ಯೋ ಓದೋಡ ಪಂಡದು ಬೊಕ್ಕ ಬೊಕ್ಕ ನಮಕ್ ಆಟೋಮೆಟಿಕ್ ಆದ ಆಸಕ್ತಿ ಬರ್ಪುನ್ ನಮ್ಮ ಪಾಪ ಪೂಪುನು ಎತ್ತದಗ್ರೆ ವಿಷಮಿವ ಪರಿಣಾಮೇ ಅಮೃತೋ